ನಮ್ಮ ಕುಟ್ಟ ನ್ಯೂಸ್ 24x7 ಇದು ವಿಶ್ವಾಸದ ಪ್ರತಿಬಿಂಬ. ಓಡತ್ತಿ ಅಕ್ಕ ಓಡಿ ವೀಕ್ಷಕರ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ನಾವು ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ, ಚರ್ಚೆ ಅನ್ನೋದಕ್ಕಿಂತ ಜಾಸ್ತಿಯಾಗಿ ಒಬ್ಬ ಮಹಿಳೆ, ನಮ್ಮ ತುಳುನಾಡಿನ ಒಬ್ಬ ಮಹಿಳೆ, ಧೀರ ಮಹಿಳೆ, ಧೈರ್ಯಶಾಲಿ ಮಹಿಳೆ. ಆ ಮಹಿಳೆಯ ಸಾಹಸಕ್ಕೆ ನಮ್ಮ ತುಳುನಾಡಿನ ಜನ ಬಹಳಷ್ಟು ಮೆಚ್ಚುಗೆಯ, ಪ್ರಶಂಸೆಯ ಮಾತುಗಳನ್ನು ಆಡ್ತಾ ಇದ್ದಾರೆ. ಜೊತೆಗೆ ಈ ಒಂದು ಘಟನೆ ನಡೆದಾಗ ಇದು ಎಲ್ಲಿಯ ಘಟನೆ, ಪಕ್ಕಾ ಇದು ತುಳುನಾಡಿದ ಅನ್ನೋದು ಗೊತ್ತಿದೆ. ಯಾಕಂದರೆ ಇಲ್ಲಿ ಮಾತನಾಡುವಂತಹ ಸಂಭಾಷಣೆ ತುಳುವಿನಲ್ಲಾಗಿರುತ್ತೆ. ಆದರೆ ಯಾವ ಜಾಗ, ಏನು ಕಥೆ ಅನ್ನೋದು ಗೊತ್ತಿರಲ್ಲ. ಆದರೆ ಆ ಮಹಿಳೆ ಮಾಡಿರುವಂತಹ ಸಾಹಸ ಮಾತ್ರ ಎಲ್ಲರೂ ಕೂಡ ಮೆಚ್ಚುವಂಥದ್ದು, ಜೊತೆಗೆ ಪ್ರಶಂಸೆ ಪಡುವಂತಹ ಒಂದು ಕೆಲಸವನ್ನು ಆ ಒಂದು ಮಹಿಳೆ ಮಾಡ್ತಾರೆ. ಅಂದರೆ ಆ ಸ್ಥಳದಲ್ಲಿ ಕೆಲವರು ಪುರುಷರಿದ್ದರೂ ಕೂಡ ಅವರು ಆ ಕೆಲಸಕ್ಕೆ ಭಯಪಟ್ಟಾಗ ಈ ಮಹಿಳೆ ಮಾಡಿದಂತಹ, ತೋರಿದಂತಹ ಧೈರ್ಯ ಎಲ್ಲರ ಪ್ರಶಂಸೆಗೆ ಪಾತ್ರವಾಗಿದೆ. ಅಂದರೆ ಕಳೆದ 2 ದಿನಗಳಿಂದ ಸೋಷಿಯಲ್ ಮೀಡಿಯಾದಲ್ಲಿ ಈ ಮಹಿಳೆ ಸೃಷ್ಟಿಸಿರುವಂತಹ ಸಂಚಲನ, ಅವರ ಕಾರ್ಯಕ್ಕೆ ಬಹಳಷ್ಟು ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ಎಲ್ಲರಿಗೂ ಕೂಡ ಗೊತ್ತಿದೆ, ಗೋಣಿ ಪತ್ತಲೆ ಬಶೀರಾಕ ಅನ್ನುವಂಥ ಒಂದು ಡೈಲಾಗ್ ಏನಿದೆ ನೋಡಿ, ಅದು ಬಹಳಷ್ಟು ಫೇಮಸ್ ಆಗಿತ್ತು. ಅಂದರೆ ಒಂದು ಹೆಬ್ಬಾವು, ಆ ಹೆಬ್ಬಾವಿನ ರಕ್ಷಣೆ ಮಾಡಿದಂತಹ ಹೆಮ್ಮೆಯ ಧೀರ ಮಹಿಳೆ ಅಂತ ಹೇಳಿದ್ರು ಕೂಡ ತಪ್ಪಾಗಲಿಕ್ಕಿಲ್ಲ. ಯಾಕಂದರೆ ಆ ಒಂದು ಹೆಬ್ಬಾವು ಏನಿದೆ ನೋಡಿ, ಬೆಕ್ಕಿನ ಮರಿಯನ್ನು, ಬೆಕ್ಕನ್ನು ತಿನ್ನಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಬಂದಂತಹ ಹೆಬ್ಬಾವು. ಆ ಸಂದರ್ಭ ಬೆಕ್ಕಿನ ರಕ್ಷಣೆಯನ್ನು ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಹೊರಟಂತಹ ಮಹಿಳೆ. ತದನಂತರ ಬೆಕ್ಕು ಅಲ್ಲಿ ಅರೆಜೀವ ಸ್ಥಿತಿಯಲ್ಲಿರುತ್ತೆ. ಇವೆಲ್ಲದ ನಡುವೆ ಕೊನೆಯದಾಗಿ ಆ ಒಂದು ಹೆಬ್ಬಾವನ್ನು ಆ ಒಂದು ಮಹಿಳೆ ಧೈರ್ಯದಿಂದ ರಕ್ಷಣೆಯನ್ನು ಮಾಡಿಕೊಂಡು ಕಾಡಿಗೆ ಬಿಡುವಂತಹ ಈ ಒಂದು ಘಟನೆ ಬಹಳಷ್ಟು ಪ್ರಶಂಸೆಗಳಿಗೆ, ಮೆಚ್ಚುಗೆಗೆ ಯಾಕೆ ಪಾತ್ರ ಆಗುತ್ತೆ ಅಂತ ಬಂದಾಗ, ಇಲ್ಲಿ ಆ ಮಹಿಳೆ ತೋರಿದಂತಹ ಅವರ ಒಂದು ಪ್ರಾಮಾಣಿಕವಾಗಿರುವಂತಹ ಆ ಒಂದು ಸಮಯ ಪ್ರಜ್ಞೆ, ಜೊತೆಗೆ ಆ ಒಂದು ಧೈರ್ಯ ಎಲ್ಲರಲ್ಲೂ ಕೂಡ ಪ್ರಶಂಸೆಗೆ ಪಾತ್ರವಾಗಿದೆ. ಜೊತೆಗೆ ಆ ಶೋಭಕ್ಕರವರ ಸಾಹಸಕ್ಕೆ ಎಲ್ಲ ಕಡೆಯಿಂದಲೂ ಕೂಡ ಶಬಾಷ್ಗಿರಿ ಸಿಕ್ಕಿದೆ. ಸೊ ಹಾಗಿದ್ದಾಗ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಶೋಭಕ್ಕ ನಮ್ಮ ಜೊತೆ ನೇರವಾಗಿದ್ದಾರೆ. ಯಾಕೆಂದರೆ ಇಂತಹ ಧೈರ್ಯಶಾಲಿ ಮಹಿಳೆಯನ್ನು ನಾವು ನಿಜವಾಗ್ಲೂ ಕೂಡ ಪ್ರಶಂಸೆ ಮಾಡಲೇಬೇಕು, ಜೊತೆಗೆ ಮೆಚ್ಚುಗೆಯ ಮಾತುಗಳನ್ನು ಆಡಲೇಬೇಕು. ಜೊತೆಗೆ ಇವರು ಮಾಡಿರುವಂತಹ ಕಾರ್ಯ ಬಹಳಷ್ಟು ಶ್ಲಾಘನೆಗೆ ಕಾರಣವಾಗಿದೆ. ಏನಾಗಿದೆ, ಶೋಭಕ್ಕ ಮಾಡಿದಂತಹ ಶಬಾಷ್ಗಿರಿ ಮಾಡುವಂಥ ಕೆಲಸ ಏನು, ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಏಕಾಂಗಿಯಾಗಿ ಹೆಬ್ಬಾವಿನ ರಕ್ಷಣೆ ಮಾಡಿದ ಮಹಿಳೆ. ಹೆಬ್ಬಾವಿನ ಬಾಯಿಂದ ಬೆಕ್ಕಿನ ರಕ್ಷಣೆಗಾಗಿ ಹರಸಾಹಸ ಪಟ್ಟ ಶೋಭಾಕ್ಕ. ಮಹಿಳೆಯೊಬ್ಬರು ಏಕಾಂಗಿಯಾಗಿ ಹೆಬ್ಬಾವಿನ ರಕ್ಷಣೆ ಮಾಡಿದ ವಿಡಿಯೋ ಒಂದು ಸಾಮಾಜಿಕ ಜಾಲತಾಣದಲ್ಲಿ ವೈರಲ್ ಆಗಿದೆ. ಇದು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿಯೇ ನಡೆದಿದ್ದು, ಮಹಿಳೆಯ ಹೆಸರು ಶೋಭಾ ಅನ್ನೋದು ವಿಡಿಯೋದಿಂದ ಗೊತ್ತಾಗಿದೆ. ಒಳರಸ್ತೆಯೊಂದರ ಬಳಿ ಬೆಕ್ಕನ್ನ ಬೇಟೆಯಾಡಿದ್ದ ಹೆಬ್ಬಾವಿನ ಬಾಲ ಹಿಡಿದು ಎಳೆದ ಮಹಿಳೆ ಬೆಕ್ಕಿನ ರಕ್ಷಣೆಗೆ ಮುಂದಾಗಿದ್ದಾರೆ. ಆದರೆ ಆ ವೇಳೆಗಾಗಲೇ ಬೆಕ್ಕು ಅರಜೀವಗೊಂಡಿದ್ದು, ಹೆಬ್ಬಾವನ್ನ ಹಿಡಿದು ಸುರಕ್ಷಿತ ಅರಣ್ಯಕ್ಕೆ ಬಿಡಲಾಗಿದೆ. ಭಯಪಟ್ಟ ಸ್ಥಳೀಯ ಪುರುಷರ ನಡುವೆ ಶೋಭಾಕ್ಕನ ಸಾಹಸಕ್ಕೆ ಮೆಚ್ಚುಗೆ, ಪ್ರಶಂಸೆಯ ಸುರಿಮಳೆ. ಶೋಭಾಕ್ಕ ಮೇಲೆ ದಾಳಿ ಮಾಡಲು ಯತ್ನಿಸಿದ ಹೆಬ್ಬಾವು, ಆದ್ರೂ ಪಟ್ಟು ಬಿಡದ ಧೈರ್ಯಶಾಲಿ. ಇನ್ನು ಸ್ಥಳೀಯ ಗಂಡಸರು ಸೇರಿ ಅನೇಕ ಜನರು ಅಲ್ಲಿದ್ರೂ ಹೆಬ್ಬಾವು ಹಿಡಿಯಲು ಮುಂದಾಗಿಲ್ಲ. ಕನಿಷ್ಠ ಬಾಲ ಹಿಡಿದುಕೊಳ್ಳಿ, ನಾನು ತಲೆಭಾಗ ಹಿಡಿತೇನೆ ಅಂದ್ರೂ ಯಾರೂ ಆ ಧೈರ್ಯ ಕೂಡ ತೋರಿಸಿಲ್ಲ. ಇನ್ನು ಗೋಣಿ ಹಿಡಿಯಲು ಕೂಡ ಜನ ಹಿಂದೆ ಮುಂದೆ ನೋಡಿದ್ದಾರೆ. ತನ್ನ ಬಾಲವನ್ನ ಹಿಡಿದಿದ್ದ ಶೋಭಾ ಅವರ ಮೇಲೆ ದಾಳಿ ಮಾಡಲು ಹೆಬ್ಬಾವು ಅನೇಕ ಬಾರಿ ಯತ್ನಿಸಿದೆ. ಆದ್ರೆ ಪಟ್ಟು ಬಿಡದ ಶೋಭಾಕ್ಕ ಹೆಬ್ಬಾವಿನ ಬಾಲ ಹಿಡಿದು ಅತ್ತ ಇತ್ತ ಓಡಿ ತಪ್ಪಿಸಿಕೊಂಡಿದ್ದಾರೆ. ಕೊನೆಗೂ ಯುವಕನೊಬ್ಬ ಕೋಲಿನ ಸಹಾಯದಿಂದ ಹೆಬ್ಬಾವಿನ ತಲೆಯನ್ನ ಲಾಕ್ ಮಾಡಿದ್ದಾನೆ. ಬಳಿಕ ಹೆಬ್ಬಾವಿನ ತಲೆ, ಬಾಲ ಹಿಡಿದು ಗೋಣಿ ಚೀಲಕ್ಕೆ ತುಂಬಿಸಿದ್ದಾರೆ. ಶೋಭಾ ಎಂಬ ಮಹಿಳೆಯ ಈ ವಿಡಿಯೋ ವೈರಲ್ ಆಗಿದ್ದು, ಅವರ ಧೈರ್ಯವನ್ನ ಎಲ್ಲರೂ ಮೆಚ್ಚಿಕೊಂಡಿದ್ದಾರೆ.
ಓಡತ್ತೆ ಅಕ್ಕ ಗೀಲ ಬಿಡ್ತೇನೆ ಮೈ ಗೀಲ ಬಿಡ್ತೇನೆ ಕಾಲ ಬಿಡಿಕೆ ಸ್ಪ್ರಿಂಕಲ್ ಇರ್ಬೋದು ಹೊಟ್ಟೆ ಬರ್ತಾರೆ ಅವಳು ಆಯ್ತು ಒಂದು ಓಡಿ ಯಾರು ಕೊಲ್ಬುಲಿಯು ಅದ್ದಲ್ಲೇ ಎಸಿದು ಹೆಬ್ಬಾವಿನ ಬಾಯಿಯಿಂದ ಬೆಕ್ಕಿನ ಮರಿಯನ್ನ ರಕ್ಷಣೆ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಸಾಹಸ ಮೆರೆದಂತಹ ಶೋಭಕ್ ಅವರು ಅಂದರೆ ಈ ಒಂದು ರಕ್ಷಣೆ ಮಾಡುವಂತಹ ಪರಿಸ್ಥಿತಿಯಲ್ಲಿ ಆ ಒಂದು ಹೆಬ್ಬಾವೇನಿದೆ ಬೃಹತ್ ಗಾತ್ರದ ಹೆಬ್ಬಾವು ಮತ್ತೆ ಮತ್ತೆ ಅವರ ಮೇಲೆ ದಾಳಿ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಪ್ರಯತ್ನ ಪಡುತ್ತೆ. ಆದರೂ ಕೂಡ ಅವರು ಎಲ್ಲೂ ಕೂಡ ಭಯ ಪಡಲ್ಲ, ಅದಕ್ಕೆ ಕ್ಯಾರೆ ಮಾಡಲ್ಲ. ಮತ್ತೆ ಮತ್ತೆ ಅವರು ದಾಳಿ ಮಾಡಿದ್ರು ಕೂಡ, ಹೆಬ್ಬಾವು ದಾಳಿ ಮಾಡಿದ್ರು ಕೂಡ ನೀವು ಬೀಲವನ್ನಾದರೂ ಅಂದರೆ ಬಾಲವನ್ನಾದರೂ ಹಿಡೀರಿ, ಈ ಬೀಲಾಂಡ್ಲ ಪತ್ತಲೆ ಏನಾಯ್ತಾ ಮಂಡೆ ಪತ್ವೆ ಅಂತ ಹೇಳಿ, ಅಂದರೆ ಅದನ್ನು ರೆಸ್ಕ್ಯೂ ಮಾಡುವ ಅಂತ ಹೇಳಿ ಹೇಳಿದಂತಹ ಶೋಭಕ್ಕ ಅವರ ಧೈರ್ಯ ಎಲ್ಲರೂ ಕೂಡ ಪ್ರಶಂಸೆಗೆ ಕಾರಣವಾಗಿರುವಂಥದ್ದು. ಜೊತೆಗೆ ಹೆಣ್ಮಕ್ಳು ಅಂತ ಹೇಳಿದರೆ ಈ ರೀತಿ ಇರಬೇಕು. ಜೊತೆಗೆ ಅಲ್ಲಿ ಭಾಳಷ್ಟು ಪುರುಷರಿದ್ದರು, ಭಾಳಷ್ಟು ಹುಡುಗರಿದ್ದರು, ಆದರೆ ಯಾರೊಬ್ಬರೂ ಕೂಡ ಆ ಒಂದು ಹೆಬ್ಬಾವನ್ನು ಹಿಡಿಯುವಂಥ ಪ್ರಯತ್ನ ಮಾಡಲಿಲ್ಲ, ಪ್ರಯತ್ನ ಅಲ್ಲ, ಧೈರ್ಯವೇ ಪಡಲಿಲ್ಲ. ಸೊ ಹಾಗಿದ್ದಾಗ ಇವರು ಏಕಾಂಗಿಯಾಗಿ ಮುಂದೆ ನಿಂತು ಆ ಒಂದು ಹೆಬ್ಬಾವನ್ನು ಹಿಡಿದ್ರು ಅಂತ ಬಂದಾಗ ನಿಜವಾಗ್ಲೂ ಹೆಮ್ಮೆ ಪಡುವಂಥ ವಿಚಾರ. ನೇರವಾಗಿ ನಮ್ಮ ಜೊತೆ ಶೋಭಕ್ ಅವರಿದ್ದಾರೆ, ಅಂದರೆ ಶೋಭಾ ಯಾನೆ ಆಶಾ ಅವರು. ಇದು ನಡೆದಿರುವಂಥದ್ದು ಬೆಳ್ತಂಗಡಿ ತಾಲೂಕಿನ ಉರುವಾಲು ಗ್ರಾಮದ ನೆಕ್ಕಿಲೋ ಜಾರಿಗೆ ದಡಿಯಲ್ಲಿ ನಡೆದಿರುವಂತಹ ಈ ಒಂದು ಘಟನೆ. ಸೊ ಹಾಗಿದ್ದಾಗ ನಮ್ಮ ಜೊತೆ ನೇರವಾಗಿ ಶೋಭಕ್ ಅವರಿದ್ದಾರೆ. ಆತ್ಮೀಯವಾದಂಥ ಸ್ವಾಗತವನ್ನ ಮಾಡಬೇಕು ಶೋಭಾ ಯಾನೆ ಆಶಾ ಮೇಡಮ್ ಅವರನ್ನ. ಮೇಡಮ್, ಆತ್ಮೀಯವಾದಂಥ ಸ್ವಾಗತ ಇವತ್ತಿನ ಕಾರ್ಯಕ್ರಮಕ್ಕೆ. ನಮಸ್ತೆ ಶೋಭಕ್, ಹೇಗಿದ್ದೀರಿ? ನಮಸ್ತೆ. ಹೇಗಿದ್ದೀರಾ ಮೇಡಮ್? ಆರಾಮಲ್ಲರತೆ? ಓಕೆ ಮೇಡಮ್, ಇರ್ನ ಧೈರ್ಯ ಮೆಚ್ಚೋಡು ದಯಪಣ ಇಂಕ್ಲೆ ಮಾತ್ರೆಗ್ಲೆ ಒಂಜಿ ಬಾರಿ ಶಾಕ್ ಆತನ ಆ ವಿಡಿಯೋ ತೂನಾಗ ದಯಪಣಗೆ ಇರ್ನೊಂಜಿ ಧೈರ್ಯ ಅಂತೂನಾಗ ನಿಜವಾದ ಒಂಜಿ ಪೊಂಡು ಮಗಲ್ ಮಲ್ಪೋಲಿಯಾ ಪನ್ಪುಣಂಚಿನ ವಿಚಾರ ಒಪ್ಪನಾಗ ಎಸ್ ಮಲ್ಪೋಲಿ ಪಂದು ತೂಪಾದರ ಇರು. ಸೊ ದ್ಯಾಟ್ಸ್ ವೈ ಫಸ್ಟ್ ಆಫ್ ಆಲ್ ಹ್ಯಾಟ್ಸ್ ಆಫ್. ಈ ವಿಡಿಯೋ ವೈರಲ್ ಆನಾಗ ಎಂಚಿನ ಮರ 10 ಜನ ಉಳ್ಳೇರಿ ಪೊಂಜೋ ಈತ್ ಧೈರ್ಯ 11 ಈ ಪೊಂಡು ಮಗಲ್ ಪನ್ನಾಗ ಇಂಕ್ಲೆ ಭಾರಿ ಖುಷಿ ಅಂಡ್ ಸೊಂಚದ ದಾದ ಪನ್ಪರ್ ಮೇಡಮ್ ಒಂದು ಏಪ ಆಯ್ನಿ ಏಪ ಒಂದು ಆಕ್ಚುಲಿ ಸಂಡೇ ಆಯ್ನೆ ಸಂಜೆ 3 ಗಂಟೆಗೆ. ಓಕೆ ಓಕೆ ಪಲ್ಲೆ ಮೇಡಮ್ ದಾದ ಒಂದು ದಾದ ಒಂದು ಪೆರ್ಮರಿ ಮನ್ನಾಗ ಇಂಕ್ಲು ಪೆರ್ಮರಿ ಮನ್ಪಾಡ್ರಿ ಈರ್ ಪನ್ಪರ್ ಕೋರಿ ಮಲ್ಲೆ ಅನ್ಪುರ ಪನ್ನೊಂದುಲ್ಲಾರು ಸೊಂಚದುಪ್ನ ದಾದ ಘಟನೆ ಒಂದು ಏಪಾಯಿನಿ ದಾದ ತಿನ್ ಪಲ್ಲೆ ಮೇಡಮ್ ಬಣ್ಣ ಪೆರ್ಮರಿ ಪಂಡ ರಡ್ಡು ಜಾತಿ ಉಂಡು. ಹಾ ತುಳುಟ್ಟು ಕೆಲವು ಪೆರ್ಮರಿ ಕೋರಿ ಮರ್ಲೇನು ಅನ್ಪೇರು. ಹಾ ಫ್ಯೂರ್ ಪೆರ್ಮರಿ ಒಂಜಿ ವೈಟ್ ಕಲರ್ಡ್ ಅರ್ಪುನು ಒಂದು ಒಂಥರ ಯೆಲ್ಲೋ ಕಲರ್ಡ್ ಉಂಡು. ಹಾ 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 ಓಕೆ ದಾದ್ರೆತ್ತ ಪುದರ್ ದಾದ ಪನ್ಪರ ಇರೈಕ್
ನಮ್ಮ ಈ ತುಳುನಾಡು ಕೋರಿಮಲ್ಲೆ എന്ന് ಅನ್ಪೇರು ಕೋರಿಮಲ್ಲೆ ಅಂದ್ ಅಂಚ ಪನಗ ದಾದ ರೀಸನ್ ಎಂಜಿನ ದಾಲ ಉಂಡೆ ಐಕದಲ್ಲ ಹೆಬ್ಬಾಡು ರಡ್ಡು ತರ ಓಕೆ ಓಕೆ ನೆಕ್ ಕೋರಿಮಲ್ಲೆ ಅಂತ ಓಕೆ ಇರ್ ಪನ್ಪರತೆ ಐಟ್ ಪನ ನೆಕ್ ಒಂಚೂರು ವಿಷ ಉಂಡು ಅದನ್ನ ಪನ್ಪರ ರೈಟ್ ಅದೊಂದ್ ಸ್ವಲ್ಪ ಒಂಥರ ನಂಜಿ ಆ ತರ ಅಷ್ಟೇ ಬೇತಾಳೆಜ್ಜಿ ಒಯ್ಕ್ ನಮ್ಮ ಪೆರ್ಮರಿಗ್ಲ ನೆಕ್ಲ ಕಂಪೇರ್ ಮಾತ್ರ ನೆಕ್ ಒಂಚೂರು ನಂಜಿದ ಒಂಚೂರು ವಿಷ ಉಪ್ಪುಣದ್ ಪನ್ಪ ನೀರು ಉಂಡು ಅವೆ ಅತೆ ಓಕೆ ಓಕೆ ಏಪ ಇನಿ ಒಂದು ಸಂಡೆ ಐನಿ ಪಂಡರ್ ಮೇಡಮ್ ಒಂದು ದಾದ ಅಂಡ ಅಪ್ಪಗ ಪನಗ ಪುಚ್ಚನ್ ತಿನಿಯರ ಬದಿತ್ತನೆ ದಾದ ವಿಷಯ ಹುಚ್ಚನ ಪತ್ತದ ದಿತ್ತನೆ ಅದು ಬೊಕ್ಕ ಎಂಕ ಫೋನ್ ಮಾಡ್ತೀರ ಬಶಿರಕ ಫೋನ್ ಮಾಡ್ತದ ಆರೆ ರಿಕ್ಷಾ ಬತ್ತೊಂದು ಬರ್ತಿರ್ಲೆ ತಬಾರಿಗೆ ಹಾ ಆರೆಲ್ಲ ಹೋಯ್ ನಾಡಿಗೆ ಹಾ ಒಂದು ಏರು ಬಶೀರಾಕನ ತೋಟಡ ಬತ್ತಿನೇ ಆತಾತ ಜಾರಿಗೆ ದಾಡಿ ಬಾಬು ಮಾಸ್ಟರ್ ಪನ್ಪುನಾರ್ನ ತೋಟದ ಬರೀತು ಆರ್ನನ ಇಲ್ಲದ ಪುಚ್ಚೆ ಹಾ ಅರ್ನ ಇಲ್ಲದ ಪುಚ್ಚೆ ಅತೆ ಪುಚ್ಚೆ ಜೀವಡುಂಡೆ ಅತ್ ಉಂದಾಂಡೆ ಒಂತೆ ಕೊಟ್ಟು ಮಾಡ ಬದುಕದೋಲಿ ಅವು ಲಾಸ್ಟ್ ಮೂಮೆಂಟ್ ಅವನ ಸೈತಂಡು ಓಹೋ ಅಂಚ ಪುಚ್ಚೆ ಸೈತನತೆ ಓಕೆ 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 ಎಸ್ ಪನ್ನಗ ಐತೆ ಪುಚ್ಚಿನ ರೆಸ್ಕ್ಯೂ ಮಲ್ಪರೆ ಇರ್ಪೋತ್ರ ಪನ್ನ ಪುಚ್ಚಲ ಅಕಲನ ಇಲ್ಲದನೆ ಪುಚ್ಚನೆ ಓಕೆ ಓಕೆ ಇತ್ತ ಪುಚ್ಚೆ ತೀರ್ಪೊಂಡು ಸೈತನತೆ ಹಿಡ್ದು ಬೊಕ್ಕ ಈರ್ ಆ ಒಂಜಿ ಪೆರ್ಮರಿನ ಒಂದು ರೆಸ್ಕ್ಯೂ ಮಲ್ಪನಾಗ ಪನಗೆ ಎಂಚ ಮಲ್ತಾರ ಪನಗ ಆರ್ ಬಶೀರಾ ಅಕ್ಕ ಬತ್ತದೀರ ಲೆತ್ತ ಪೇರ್ ಪಂಪಾರ ಪನಗೆ ನೆಡ್ ದುಂಬುಲೆ ರೆಸ್ಕ್ಯೂ ಮಲ್ಪುನಾರ್ ಮಲ್ದಾರ್ ಇರ್ ಮಸ್ತ್ ಇಂಚಿನ ಉಚ್ಚಿನ ಪುರ ಪತ್ತನಟಿರ್ ಎಕ್ಸ್ಪರ್ಟ್ ಸೊ ದ್ಯಾಟ್ಸ್ ವೈ ಲೆತ್ತ ಪೋತೇರ್ ಸೊ ಅಂಚಾದಪ್ಪನಾಗ ಎಂಚ ರೆಸ್ಕ್ಯೂ ಮಲ್ತಾರೆ ಅಂಡ್ ಆ ಧೈರ್ಯದ ಬಗ್ಗೆ ದಾದ ಪನ್ಪಾರ ಮೇಡಮ್ ಈ ದಯಪಣಗ ಪೆರ್ಮರಿ ಬತ್ತು ಅಂಚಿನ ಧೈರ್ಯ ಎಂಕ್ಲೆ ತೂನಗನೆ ಪೋಡಿಗೆ ಆಪಣ ಅಂಚಾದಪ್ಪನ ಎಂಕ್ಲೆ ಸಾಧ್ಯ ಇಜ್ಜಿ ಸೊ ದ್ಯಾಟ್ಸ್ ವೈ ಆ ಧೈರ್ಯ ಎಂಚ ಬತ್ತನು ಆ ಧೈರ್ಯದ ಬಗ್ಗೆ ಎಂಚಿನ ಮನ್ಪಾರು ಎಂಚ ಪತ್ತನ ಶುರು ಮಲ್ತಾರ ಎಲ್ಲಿ ಪಂಡ ಒಂಜಿ ಮೂಜಿನ 4 ಕ್ಲಾಸ್ ಇಪ್ಪುನಾನೆ ಇಂಕ್ ಪಂಡ ವೆಕ್ಲೇನು ತೂನಗ ಬಾರಿ ಪಾಪ ತೋಜುನ ಕೆಲವದಾಗ್ಲಿ ಕೆರುಂತೇರೆ ಕೆರ ಬಲ್ಲಿ ಅವನಿಗೆ ಐಕ್ಲ ಒಂಜಿ ಜೀವ ಅವ್ಲ ಒಂಜಿ ಜೀವತೆ ಬದುಕೋಡು ಪನ್ಪುನ ನಮ್ಮ ಲೆಕ್ಕನ ಅವ್ಲ ಒಂಜಿ ಜೀವಿ ನಮ್ಮನ ಅವೇ ರೀತಿ ಕೆಟ್ಟು ಪಾಡಿಯರ್ನ ಅಪಗ ನಮಗೆ ಏನಾಗ್ಲೇ ಅವನಿಗೆ ಏನಾಗ್ಲೇ ಇದ್ದರ ಪನ್ಪುನ ನಿಮ್ಮ ಭಾವನೆ ನಾನು ತಿಳಿತೇನೆ ಪನಗೀರಿ ಎಲ್ಲಿಯರ್ದಿಂಚನೆ ಒಂದು ಉಚ್ಚುಪುರ ಪಸದಿತ್ತಾರೆ ಓ ಪನಗೆ ಏತು ವರ್ಷ ಹಿಡ್ದಿಂಚ ಕ್ಲಾಸ್ ಅಯ್ಯೋ ದೇವ 4ನೇ ಕ್ಲಾಸ್ ಹಿಡಿದ ಉಚ್ಚುವಾದ ಒಂದು ದಾದ ಉಚ್ಚುವಾದ ಇರ್ತಾರೆ ಫಸ್ಟ್ ಪತ್ತನಾಗ ಕಟ್ಟಬಲಕರಿ ಕನ್ನಡಿ ಅವು ಓಹೋ ಆ ತರ ಪತ್ತೊಂದಿತ್ತೆ ಓಹೋ ಬಟ್ ಪೋಡಿಗೆ ಅವಂತ ಪನಗದಾನ ಫಸ್ಟ್ ಇಯರ್ ಸ್ಟಾರ್ಟ್ ಮಾಡಿ ಪನಗ ಏರಲ್ಲ ಇರೆಗ್ ಗೈಡ್ ಮಲ್ತು ಅಂತಾರೆ ಉಚ್ಚು ಪತ್ತರ ಪೋನಾಗ ಅತ್ ಈರೆ ಪತ್ತು ಅಂತಾರೆ 4ನೇ ಕ್ಲಾಸ್ ಹಿಡ್ ಏನೇ ಪತ್ತೊಂದಿತ್ತೆ ಓ ಏರ್ಲ ಗೈಡ್ ಮಲ್ತು ಅಂತು ಚಿರೆಗೆ ಪೋಡಿಗೆ ಪನ್ಪುನಂಚಿನ ದಾಲೆಜ್ಜೆ ಉಚ್ಚಿನಪುರ ತೂನ ಪೋಡಿಗೆ ಆಪುನಂಚಿನ ದಾಲೆಜ್ಜೆ ಓಕೆ ದಾನೆ ಅಂಚ ದಾನೆ ಪನ್ನ ಪೋಡಿಗೆ ನೆಜ್ಜಿ ಪನ್ನಗ ಪನಗಿರ್ನ ಫ್ಯಾಮಿಲಿ ಡಾತಡ ಇರೆಗೆ ಇರಣ್ಲ ಅಂಚ ಪ್ರ ಧೈರ್ಯ ಕೊರ್ತಿನ ಕುಲೆರಣ ಉಲ್ಲೆರೆ ಉಚ್ಚು ಪತ್ತನಟಿ ಇಜ್ಜಿ ಆರ್ಲ ಪತ್ವೇರೆ ಓಕೆ ಆಯ್ತು ಬೊಕ್ಕ ಇರ್ ಪನಗ ಇರ್ನ ಮೈಂಡ್ ಸೆಟ್ ಪನಗ ಉಚ್ಚುಲ ನಮ್ಮಲಕನ ಒಂಜಿ ಜೀವ ಸೊ ಅಂಚಾದುಪ್ನ ಅವ್ಲ ನಮ್ಮ ಪರಿಸರದ ಸಮತೋಲನ ಉಂಡು ಐಕ್ ಪ್ರಮುಖವಾದ ನೆಚ್ಚಿನ ಕೊಡುಗೆ ಕೊರ್ಪುನಂಚಿನ ಒಂಜಿ ಜೀವ ಸೊ ಅಂಚಾದುಪ್ನಾಗ ಐಕ್ಲ ಹಾನಿಯಾರ ಬಲ್ಲಿ ನಮ್ಮಲಕನ ಐಕ್ಲ ಬದುಕೊಂಡು ಪನ್ಪುನಂಚಿನ ಇರ್ನೊಂಜಿ ಕಾನ್ಸೆಪ್ಟ್ ಸೊ ದ್ಯಾಟ್ಸ್ ವೈ ಈ ಒಂಜಿ ರೆಸ್ಕ್ಯೂ ಆಪರೇಷನ್ ಡಿ ಮಸ್ತ್ ಒಂದು ಮಲ್ದುಪ್ಪರ್ ಈತೆ ಮುಟ್ಟೆ ಉಚ್ಚು ಪುರ ಪತ್ತದಾರ ಮೇಡಮ್ ಹೆಬ್ಬಾವು ನಾಗರಾವು ಕಾಳಿಂಗ ತಮ್ಮಲೆ ಹಲವಾರು ಕನ್ನಡಿ ಹಾವು ಓಕೆ ಜಾಸ್ತಿ ಪತ್ತಿ ನೀರು ಜಾಸ್ತಿ ಹೆಬ್ಬಾವು ನಾಗರಾವು ಕನ್ನಡಿ ಹಾವು ಹೆಬ್ಬಾವು ನಾಗರಾವು ಕನ್ನಡಿ ಹಾವು ಅತೆ ಇತೆ ಈ ಹೆಬ್ಬಾವು ಪತ್ವರ್ ನಾಗರಾವು ಪತ್ರ ಕನ್ನಡಿ ಹಾವು ಜಾಸ್ತಿ ಪತ್ತದಾರ ಐಟ್ ನಾಗರಾವು ಪನಗ ವಿಷಾಂತ್ ಪನ್ಪಿರತ್ತೆ ಜಾಸ್ತಿ ಸೊ ಆ ಒಂಜಿ ವಿಚಾರ ಇರ್ದಾದ ಪನ್ಪರ್ ಪನ ಅವೆಲ್ಲ ಇರ್ ಪತ್ವರ್ ಪನ್ನಗ ವೆರಿ ಈಸಿ ಅದು ಎಂಚ ವಿಷ ಹೆಂಗ್ ಇನಿಮುಟ ಇದ್ರಲ್ಲ ಇನಿಮುಟ ಹೆಂಗ್ ದಾಳಿಂದಲ್ಲ ಮಂದಿ ಹೆಂಗ್ ಈಸಿ ಅದ ಹೆಂಗ್ ಬರ್ತದೇವೇನು ಕಷ್ಟ ಅಂದಲ್ಲ ಈಸಿ ಹೆಂಗ್ ಓಕೆ ಎಸ್ ಮೇಡಮ್ ಎಸ್ ಬರ್ಪೇನ್ ಪಾತ್ರ ವೀರಡ ಐತೊಟ್ಟಿಗೆ ಇರ್ನ ಒಂಜಿ ಸಾಹಸದ ಅದೊಂದು ತುಲೆ ಇಡೀ ನಮ್ಮ ತುಳುನಾಡದ ಜನಕ್ಕೆ ಬಾರಿ ಖುಷಿ ಆಗ್ತದೆ ಐತೊಟ್ಟಿಗೆ ಇರ್ನ ಒಂಜಿ ಧೈರ್ಯಗ ಮಾತಿರ್ಲ ಪ್ರಶಂಸದ ಪಾತ್ರ ಪನೊಂದುಲೆ ಅಂಚಾದಪ್ಪ ನಾ ಮಸ್ತ್ ಕಾಲ್ ಬರೋದುಂಡು ನನ್ನ ದುಂಬಾಗಿ ನಾನು ಜನಕ್ಲ ಕಾಲ್ ದೆಪ್ಪೆ ಅಕುಲ್ಲ ಇರಡ ಒಂಜಿ ರಡ್ಡು ಪಾತ್ರ ಉಂಡು ಬೊಕ್ಕ ಇರ್ನೊಂಜಿ ಧೈರ್ಯಗ ಒಂಜಿ ರಡ್ಡು ಅಕಲ ಒಂಜಿ ಖುಷಿತ ಪಾತ್ರ ಅಕಲ ಒಂಜಿ ಪ್ರಶಂಸದ ಪಾತ್ರ ದಾದ ಪನ್ಪೇರು ಕೇನುನ್ಕ ಸುರುಕಾದೊಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ಕಾರ
ನಮಸ್ತೆ ಸರ್. ನಮಸ್ತೆ, ಮುಸ್ತಫಾ ಜೋಕಟ್ಟೆ ಬಂದು. ಮುಸ್ತಫಾ ಜೋಕಟ್ಟೆ ಸರ್, ಇನ್ನು ಒಂಚೂರು ಜೋರ್ ಪಾತ್ರವರೇ ಸರ್? ಸಚಿನ್ ಅವರೇ ಸ್ವಲ್ಪ ಒಂಚೂರು ಜೋರ್ ಪಾತ್ರಲ್ಲ ಸರ್? ಜೋರ್ ಪಾತ್ರಲ್ಲ ಸರ್ ನಾನು ಒಂಚೂರು ಜೋರೇ ಪಾತ್ರಲ್ಲ. ಇತ್ತ ಪಾತ್ರಲ್ಲ ಸರ್ ಮುಸ್ತಫಾ ಸರ್ ಪಾತ್ರಲ್ಲ ಇತ್ತ ಮುಸ್ತಫಾ ಸರ್ ಇತ್ತಕ್ಕೇನೊಂದುಂಡು ಪಾತ್ರಲ್ಲ ಸರ್? ಆರು ಎನ್ನ ಪೊದ್ದರು ಹುಡುಗಾರು ಆರು ನಾನು ಅಂಚಿದ ಪೊಣ್ಣು ಕಾಣದ ಪುತ್ತೂರದ್ದು ಮಿಚ್ಚಿನನಿ ಅಂಡ ಎನ್ನ ಅನುಭವನೇ ಪಂಚಿನಿ ಉಚ್ಚಿನ ಅಂಡ ಉಚ್ಚುಕು ನಮ್ಮ ಪೋರ್ದು ದುಮ್ಮು ಮಾತ ಪಣಂದಿದ್ದೇರು ಇತ್ತ ಮಾತ ಪತ್ತುವೇರು ಎನ್ನ ಕಾಡು ಪ್ರದೇಶ ಮೂಡಿಗೆರೆ ಅಂಚಿ ಮಾತ ಇಚ್ಚಿನೇ ಎನ್ನ ಪೊಪ್ಪುನಡೆ ಆಂಡಲ್ಲ ಎನ್ನ ಪೊಪ್ಪನಕಲ್ವ ಕಾಲಿಂಗ ಸರ್ಪ ಸೂಯಿಂತಂದೆ ಒಂದು ಅಂಚೆ ಮಾತ ಪಣಂದಿದ್ದೇರಿ ನಿಜವಾಂಡ ತಪ್ಪು ಭಾವನೆ ಇಡ್ತೀನಿ ಆಂಡ ಇತ್ತೆ ಮಾತ ಎಲ್ಲ ಜೋಕುಲ ಪತ್ತನ ಏನು ಮಸ್ತ್ ಇನ್ನೆಂತುಯೆ ಅವಡೆ ಅರ್ನ ಸಾಧನೆ ಮಲ್ಲ ಉಚ್ಚಿನ ಬದ್ದದಾರು ಯಾಕೆ ಒಂದು ಇದು ಮಲ್ದೇರಿ ಮುಖ್ಯ ಮಂಡ ಸಮಾಜ ಇರ್ಲ ಎಡ್ಡೆ ಬೇಲ ಮಲ್ತಲ್ಲ ಬಂಡ ಸಮಾಜಮುಖಿ ಬೇಲ ಮಲ್ಪನ ಹಿಂದುಲ ಒಂದು ಎಡ್ಡೆ ಬೇಲೆ ಬಂಡ ನಮ್ಮ ಇಲ್ಲದ ಪರಿಸರ ಬರ್ತನ ಆಕನಕ್ಲು ಜೀವ ಅದು ಯಾನ್ಲ ಎತ್ತೋ ಚರ್ಚಿ ಐನು ಸಿಂಚನೆ ಪುಡ್ತೆ ಐನು ಹಾಕೋಡು ಪನ್ನೊಂದಿದ್ದೇರಿ ಬಂಡೆ ಅವು ಆಕನ ತೊಂದ್ರೆ ಸತ್ಯನಿ ವಾಡೆಲ್ಲ ಒಂಜಿ ಕಪ್ಪೆ ಬದ್ದದೆ ಅಂಕ್ ಓಮದ ಪದ ಒಂಜಿ ಉರ್ಲಾಯ ರೂಟ್ ಬಂದಾಗ ಒಂಜಿ ಕಪ್ಪೆ ಬದ್ದು ನಡುಟ್ ಒಂಜಿ ಕ್ಯಾರೆ ಬುರ್ದಿತ್ತೇನೆ ಕೋಡೆ ಮಧ್ಯಾಹ್ನ ವಾರ್ನ ಹಾಕದು ಅವು ಇಂಜಿನ ಎನ್ನ ಗಾಡಿ ಅಡಿಕೆ ಬೂರ್ನ ಬಸ್ಸಿಂದ ಉಂಟಾಯ ಅವು ಪೋಂಡು ದಿನ ನಿತ್ಯ ಒಂಜಿ ಅಲ್ಲಿಡ್ ತಿರುಗುನ ಇಮೇಟ್ ಈ ಬಂಡವಾಳ ಉಲಾಯ್ಪುರ ಮಸ್ತ್ ಜಾಗ ಕೋಡೆಲ್ಲ ಮೂದಿ ಕೊಡ್ಡಿ ಒಂಜಿ ಬೇತೆ ಬೇತೆ ಉಚ್ಚಿಲು ಅಡಿಕೆ ಬೂರ್ದು ಸಿಕ್ಕುದು ದಿನ ಅಲ್ಲಿ ಊರು ಸಾಧಾರಣ ರೋಡ್ ತಿರುಗು ನಾವು ಸೂರ್ಯೋಡು ಆದು ಹೋಗ್ಬೋದು ಗೋಡಂಬಿ ಎಲ್ಲ ಮಂತ್ರಿ ಆಡಿ ನಾವು ಇನ್ನೇನು ಸಾಧಾರಣ ಮೆಚ್ಚೋಡು ಇರೆ ಖುಷಿ ಅಂಡಿ ಇಂಚ ಒಂಜಿ ಧೈರ್ಯ ಬೋರ್ಡ್ ಪಂಪಿನಿ ಪೊಂಜೋಕ್ಲೆ ಕತೆ ಅಂದ ಅಂಡ ಇಲ್ಲದ ಪರಿಚಯ ರೋಡ್ ಪೂರ ಬರ್ತದ ಹಾಕ್ತಾರ ಅಂಡ ಇನ್ನು ಇಂದು ಬೇಲೆ ದಾಪಂಡ ನಾನು ಇತ್ತದ ಜನರೇಷನ್ ಪೂರ ಹುಷಾರ್ದ ಲೇಪು ಓಕೆ ಓಕೆ ಸರಿ ಅಂದಪ್ಪ ಸರಿ ಸರ್ ಓಕೆ ಥ್ಯಾಂಕ್ ಯು ಸರ್ ಮುಸ್ತಫಾ ಸರ್ ಥ್ಯಾಂಕ್ ಯು ನಮ್ಮ ಶೋಭಕ್ಕ ಮೇಡಮ್ನ ಧೈರ್ಯನ ಯಾರಲ್ಲ ಪ್ರಶಂಸೆ ಮತ್ತು ಆಯ್ತು ಕುಡಿഞ്ഞു ಕಾಲ್ ಉಳ್ಳೇರು. ಹಲೋ ಸರ್ ನಮಸ್ಕಾರ. ನಮಸ್ತೆ ಸರ್ ನಮಸ್ತೆ ಕೇನುಂಡೆ ಸರ್ ಕೇನುಂಡು ಓಕೆ ಸರ್ ಇರ್ನ ಪುದರ್ ಓಲ್ಪಡ್ದು ಸರ್ ಬೆಳ್ಳಿಪಾಡಿ ಹಿಡ್ದು ಇರ್ನ ಪುದರ್ ಕಾಂತಪ್ಪ ಪೂಜಾರ್ಲು ನಮಸ್ಕಾರ ಸರ್ ನಮಸ್ಕಾರ ಪಾತ್ರಲೆ ಸರ್ ದಾದ ಮನ್ಪಾರ್ ಶೋಭಾ ಕೊಲ್ಲೇರ್ ಅಣ್ಣ ಏನು ಪೆರ್ಮನಿ ಏತ ಪತ್ತುವಿತ್ತ ಅಣ್ಣ ಈ ಪೊನ್ನುಲು ಇಂಚ ಪತ್ರ ಮಸ್ತ್ ತುಯಿನೇನು ಅದೇ ನಿಜ ಅವೇ ಶಾಕ್ ಆತೀನಿ ಕರೆಕ್ಟ್ ನಾನಿತ್ತ 15 ವರ್ಷೋಡು 20 ವರ್ಷ ಪೆರ್ಮರಿ ಬತ್ತನ ಒಂಜಿ 30 ಜನ ಇತ್ತೇರು ಪೂರ ಪೆರ್ಮರಿ ಬೈಸ್ತದೆ ಒರಿ ಲೆಂಚದಲ್ಪ ಓಕೆ ಐದು ಕಲ ಇಷ್ಟ ಪೆರ್ಮರಿ ಬತ್ತೊಂದಿಪ್ಪ ಅಂಡ ಈ ಆಲು ಪೊನ್ನೊಂಜಿ ಆತ ಪೆರ್ಮರಿ ಧೈರ್ಯವಂತಲ್ಲ ತವೊಂಜಿ ಖುಷಿ ಅಂದ್ ಅತೆ ಬೊಕ್ಕ ಸರ್ ಇಡಕ್ಕೆ ನೋಡ್ ಬನ ಈರ್ಲ ಪೆರ್ಮರಿ ಪತ್ತೊಂತಾರೆ ಅಂಚದುಪ್ನಾಗ ಪೊಂಡು ಮಗಲ ಪೆರ್ಮರಿ ಪತ್ತಿನ ಅವೇ ಒಂಜಿ ವಿಷಯ ದೆಪನಾಗ ಆತ ಧೈರ್ಯ ದೆಪನ ಮಸ್ತ್ ಜನ ಅವಳು ಉಪ್ಪುನಾಗಲ್ಲ ಈ ಪೊಂಡು ಮಗಲ ಧೈರ್ಯನ ದೇವಡ ಪೆರ್ಮರಿ ಪತ್ತುನಕ್ಲ ಒಂಚೂರು ಶಕ್ತಿ ಬೋರ್ಡ್ ಪನ್ಪೇರು ಪನಗ ಅವು ಜಾರುಂಡು ಕೈ ಹಿಡಿದು ಬೊಕ್ಕ ಅವು ಗಟ್ಟಿ ಉಪ್ಪುಂಡು ತೋರೊಪ್ಪುಂಡು ಮಸ್ತ್ ಸ್ಟ್ರೆಂತ್ ಉಪ್ಪುನ ಅಂಚಿನ ಒಂಜಿ ಒಂದು ಅಂಚದುಪ್ಪುನಾಗ ಆ ಪೆರ್ಮರಿ ಪತ್ತನಗಾರನ ಒಂಜಿ ಆ ಧೈರ್ಯ ನಮ್ಮ ಮೆಚ್ಚುಡು ಅಡ್ತೊಟ್ಟಿಗೆ ಅವು ಅಟ್ಯಾಕ್ ಮಲ್ಪೆರ್ಲ ಬರ್ಪುಂಡು ಅವು ಸೀದಾ ಪೋಂದೆ ಪುಜಿ ಪಿರ ಅರ್ನ ಮಿತ್ತ ಅಟ್ಯಾಕ್ ಮಲ್ಪೆರ್ಲ ಬರ್ಪುನಾಗಲ ಆರ್ ಬುಡ್ತು ಜರ್ಪನ ಆ ಧೈರ್ಯ ಅದ ಅನ್ಪಡ್ ಸರ್ ದೆಬಡ ಇರಲ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂಚ ಅವು ದಯ ಬಂದ ಪೆರ್ಮರಿತ ಅವು ದಾಲ ತಿಂಡಿ ಇತ್ತನ ಅವು ಪಾಪ ಇಟ್ಕೊಂಡು ಕರೆಕ್ಟ್ ದಿನಾಂದ ಇತ್ತು ನಾವು ಐಕು ಅಂತ ಸಂತಿಪ್ಪುಂಡು ಅತೆ ಎಂಕ್ಲು ಪೂರ ಐಕೊಂಜಿ ಕಬಾರ್ ಕೋಲ್ ಮನ್ಪು ಐನು ಮುಟ್ಟೆಡ್ಲ ಬೀಲೋಡೋಡು ಪತ್ತದು ತೆತ್ತದು ಪಾಡ್ಯಾರ ಹಾಕೊಂಡು ಬುಕ್ಕ ಐಕ್ ಧೈರ್ಯ ಬೋಡು ಬುಕ್ಕ ಒರಿ ಪತ್ತದನ ಒರಿ ಬೈಸ್ಟರ್ ಧೈರ್ಯ ಇಪ್ಪುಜೇನೆಗ್ಲ ಕರೆಕ್ಟ್ ನಿಜ ಐಟೆ ಒರಿದಿ ನಕುಲ್ ಬಲ್ತೊಂದುಲ್ಲೇರು ಮೇರೆ ಮಾತ್ರ ಪತ್ತೊಂದುಲ್ಲೇರು ಬೊಕ್ಕೊಂಜಿ ಹುಡುಗೆ ಬರೋದಿಲ್ಲ ಬೋಡೈಕ್ ದಾಳ ಆಪುಜಿ ಅವು ಬೀಲೋಡ್ಲ ಇನ್ನ ಮುಟ್ಟೆಡ್ಲ ಪತ್ತ ನಾವು ಬೆರ್ಮಾರಿ ಪತ್ತೆರ ಧೈರ್ಯ ನೇರೆಗಲ್ನ ಅದೇ ನಿಜ ಎಸ್ ಇಷ್ಟನೇ ಪೊನ್ನುಲು ಐಕ ಧೈರ್ಯವಂತ ಕೊರಿಯನ್ನ ಪೆರ್ಮಾರಿ ಪತ್ತದ ಐನು ಓಲನ ಕೊಡದು ಪುಟೋಲಿ ಆತೆ ನಿಜ ಅಣ್ಣ ಇಂಚಿನ ಧೈರ್ಯ ಬೋರ್ಡ್ ಮನ್ಪಿನ ಪ್ರತಿಯೊಂದು ಪೊಂಡು ಮಗಲಾಗ್ಲ ಆತೆ ಓಕೆ ಸರಿ ಸರ್ ಥ್ಯಾಂಕ್ ಯು ಸೊಲ್ಮೇಲು ಓಕೆ ಕುಡಂಜಿ ಕಾಲರ್ ಮೇಡಮ್ ಇತ್ತೆ ಇರ್ನ ಕೈ ತಲುಪು ನಂಚಿನ ಬಾಲೆ
ಎನ್ನ ಮಗೆ ಓ ಇರ್ನ ಮಗೆ ಓಕೆ ಇತ್ತೆ ವಿಡಿಯೋ ಹಿಡಿತಿನ ಬಾಲೆಲ್ಲ ಇರ್ನ ಮಗೇನೇನೆ ಅವು ಅಂದ ಓ ಓಕೆ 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 ಈತರ ಐತ ಮಗಕ್ಲೆ ಕೋಚಿಂಗ್ ಕೊಡ್ತಾರೆ ಬಹುಶಃ ಕೊಡ್ತೆ ಧೈರ್ಯ ಪ್ರಯತ್ನ ಬರೊಂದುಲ್ಲೆ ಬರೊಂದುಲೇನೋ ಗ್ರೇಟ್ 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 ಮಾತಾಡ ಬತ್ತು ಬಲ್ತೆ ಇದು ಅಂದ ಅವೇ ಅಂತೂ ಈ ಅಲ್ಪ ಪುನಗ ಹುಡುಗಿಲ್ಲ ಮಸ್ತ್ ಹೆಲ್ಪ್ ಮಲ್ತೊಂದು ಉಪ್ಪೇರ್ ಪುನಗ ಹುಡುಗಿ ಅವೇ ಹುಡುಗಗೆ ಇಂಚ ಧೈರ್ಯ ಬರ್ತದಂದ್ರೆ ಎಂಕಲ್ನಲ್ಲ ಒಂಜಿ ವಿಷಯ ಕೋಲ್ ಬತ್ತದ ಹುಡುಗಿ ಧೈರ್ಯ ಒಂದು ಧೈರ್ಯ ರೆಸ್ಕ್ಯೂ ಮಲ್ತದುಲ್ಲೇರ್ ಪುನಗ ಅವ್ ಮಗೆ ಎಂಚಣ್ಣ ಅಚ್ಚದೆ ಅತೆ ಮೇರೆ ಅರ್ನ ಪುದರ್ಸ್ ಮೇಡಮ್ ಓಕೆ ಹರ್ಷಿತೇರ್ ಓಕೆ ಹರ್ಷಿತೇರ್ಗ್ಲೆ ಎಡ್ಡೆ ಅವಾರ್ಡ್ ನಮ್ಮ ಮಸ್ತ್ ಧೈರ್ಯಶಾಲಿ ಮಹಿಳೆ ಸೊ ಅಂಚದುಪ್ನಾಗ ಹರ್ಷಿತ್ಲ ದುಂಬಾಗಿ ಇಂಚನೆ ಮಸ್ತ್ ಧೈರ್ಯಶಾಲಿ ಯುವಕಿ ಅವಾರ್ಡ್ ನಮ್ಮ ಸಮಾಜಡ್ ಐತೊಟ್ಟಿಗೆ ಬರ್ಪೆ ಮೇಡಮ್ ಕುಡಂಜಿ ಕಾಲರ್ ಇಲ್ಲೇರೆ ಹಲೋ ಸರ್ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಮೇಡಮ್ ನಮಸ್ತೆ ಜಯಂತಿ ಮೇಡಮ್ ನಮಸ್ಕಾರ ಬಾರಿ ಖುಷಿ ಆನಿ ಎಂಕ್ ಮುಟ್ಟಂದಾರೆಲ್ಲ ಇದು ಎಂಕಲ್ ನಾಲ್ ಪೊಂಜಿ ರಡ್ಡು ಪೆರ್ಮಾರಿ ತಿರ್ಕೊಂಡೆ ಓಕೆ ಸತ್ಯ ಆದಲ ಅರೆ ಬಾರಿ ಏರ್ನೆ ಸಾಧಾರಣ ಖರ್ಚುಂಡು ಎಂಕಲ್ ನಾನ್ ಜೀವ ಮಂಜೂರುಗು ಓಕೆ ದಾದ ಪನ್ಪರ್ ಮೇಡಮ್ ಎಸ್ ನಮ್ಮ ಬಾರಿ ಖುಷಿ ಆಂಡು ಅಂಡ ಆ ಎಂಕಲ್ ಅವರ ಗೋಯಲ್ಗೆ ಬುರ್ದಿತ್ತಲು ಪೆರ್ಮಾರಿ ಅವನೆನ್ನ ಕಂಡನೆ ಅರ್ಲಕನೆ ಒಂತೆ ಚೂರ್ ಧೈರ್ಯ ಉಂಡು ಅರಿಗ್ಲು ಅಂತೆ ಯಾನ್ ಮಾತ್ರ ಬಲಿಪೆ ಓಕೆ ಕಂದೋಡಿ ಉಂಡದೆ ಕಂದೋಡಿ ಮಾತ ಬತ್ತಂಡ ದೋನು ಬೊಲ್ ಕಂದೋಡಿ ಪೆರ್ಮಾರಿನ್ ಬೊಕ್ಕ ಕೋರಿಯಾಲೆ ಬಂಡೇರ ತಾರ ಎಂಕುಲ್ ಕೋರಿಯಾಲೆ ಮನ್ಪಿನವನು ದಾದ ಪನ್ಪಿನಿ ಕೋರಿಯಾಲೆ ಮನ್ಪಿನ ಇಂಚಿಗ್ ಓಕೆ ಅವನು ಅವು ಸುಯಿಂ ತಿಲಕ ಮಲ್ಪುಂಡು ಹುಚ್ಚು ಸೊಂಪುನತ್ತೆ ಅಂಚ ಒಂಥರ ಸುಯಿಂ ತಿಲಕ ಮಲ್ಪುಂಡು ಅವನು ಪೂರ ಅವ ಪೆರ್ಮಾರಿನ್ ಬೊಲ್ಕಂದೋಡಿನ ಮತ್ತ ಇದನ್ನೆಲ್ಲ ಕೇರ್ಪೂಜಿ ಹುಚ್ಚುದ ಲೆಕ್ಕನೆ ಇದಾಲ ನಮ್ಮ ಮಲ್ಪೆರೆಜ್ಜಿ ಓಕೆ ಓಕೆ ಅತೆ ಕಂದೋಡಿನ ಮಾತ ಕೇರ್ಜಿಂದಂಡತೆ ಅವು ಆಯರ್ಲ ಒಂದು ಕರೆಕ್ಟ್ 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 ಇತ್ತೆ ಮೇರ್ನ ಅಂದ್ ಮೇಡಮ್ ಇತ್ತೆ ನಮ್ಮ ಶೋಭಕ್ಕನ ಒಂಜಿ ಧೈರ್ಯ ದಾದ ಪನ್ಪರ್ದೆ ಅಪ್ಪನ ಒಂಜಿ ಪೊಣ್ಣು ಮಗಲ ಅದು ಖುಷಿಯಾನಿ ಯಾನ್ ಉಂಡದೆ ಸತ್ಯವನ್ಪೆ ಯಾನ್ ಬಾಕಿ ದೆಟ್ಟು ಮಾತ ಧೈರ್ಯ ಉಂಡು ಹುಚ್ಚುನು ಅವನ್ ಪೂರ ತುಂಡೆ ಅಲ್ಲ ಪಾರ್ವರ್ತೆ ಅತೆ ಅಚ್ಚದು ಈ ಧೈರ್ಯ ದಾದ ಪನ್ಪರ್ ಮೇಡಮ್ ದೆಪ್ಪನಗ ನನ್ನ ದುಂಬಾಗ ಏರಡ್ಲ ವಿನಿ ಅಯ್ಯೋ ದೇವ ಅಂಚ ಖುಷಿಯಾನ ಆರು ವೈಪುನೆ ಎಲ್ಲ ತೂತೆ ವಿಡಿಯೋ ಯೂಟ್ಯೂಬ್ ದೆತ್ತು ಅವನಾರು ವೈತು ದಾರಿ ಸಾಯಿ ಬೇರೆ ಲೆತ್ತೆ ಇರುತ್ತೆ ಅಂದಪ್ಪ ಅವೇ ಬಂದ್ಪಿ ನಾವು ಮಾತಾಡಲ್ಲ ಧೈರ್ಯ ಬರ್ಪುನಾಗ ಯಾನು ಆತ ಬಲಿಕ್ವೆ ಕರೆಕ್ಟ್ ಕರೆಕ್ಟ್ ಎಸ್ ಮೇಡಮ್ ಕೋಡೆ ಎಂಕಲ್ ಅಲ್ಪಂದೆ ಕೋಡೆಲ್ಲ ಎನ್ನ ಕಂಡ ನೀ ಕಾರ್ದ ಮುಡಿಯಲ್ದಿತ್ತು ಓಕೆ ಓಕೆ ಅತೆ ಎಸ್ ಮೇಡಮ್ ಅಂದ ಎಸ್ ಮೇಡಮ್ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಜಯಂತಿ ಮೇಡಮ್ ಸೊಲ್ಮೇಲೆ ಎಸ್ ಶೋಭಕ್ಕ ಇರನ್ಮ ಜಯಂತಿ ಮೇಡಮ್ ಪನ್ಪುನು ಓಬವ್ವ ಅರ್ನ ಒಂಜಿ ಧೈರ್ಯ ಉಂಡು ಇರಡ ಅಂದ್ ಮನೊಂದು ಲೇರು ಕೇನುಂಡೆ ಮೇಡಮ್ ಇತ್ತೆ ಕೇನುಂಡೆ ಮೇಡಮ್ ಇತ್ತೆ ಕೇನುಂಡೆ ಕೇನುಂದಿಜ್ಜೆ ಓಕೆ ಎಸ್ ಇರ್ನ ಲೈನ್ ಒಂಚೂರು ಡಿಸ್ಟರ್ಬೆನ್ಸ್ ತೂಪ ನಮ್ಮ ಟೆಕ್ನಿಕಲ್ ಟೀಮ್ ತೂಪುಡು ಎತ್ತೊಟ್ಟಿಗೆ ಕುಡಿഞ്ഞി ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಎಸ್ ಕಾಲ್ ಕಟ್ ಆತನು ಕಾಲ್ ಮಲ್ಪನಾಗ ನಿಕಲ್ನ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತು ಕಾಲ್ ಮಲ್ಪಲೆ ದಿಜ್ನ ಕಾಲ್ ಕಟ್ ಆಪುಂಡು ದೆಪ್ಪನ ಮಸ್ತ್ ಕಾಲ್ ಬರೋದುಂಡು ಸೊ ಅಂಚ ದುಪ್ನಾಗ ನಿಕಲ್ನ ಕಾಲ್ ತಿಕ್ಕನಾಗ ನಿಕಲ್ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತದ ಕಾಲ್ ಮಲ್ತು ಜರಡ ಬಾರಿ ಪ್ರಾಬ್ಲಮ್ ಅಪ್ಪುಂಡು ದಯಮಲ್ತ ಒಂಜಿ ವಿಚಾರ ತೂಲೆ ಕಾಲ್ ಮಲ್ಪನಾಗ ಎಸ್ ಒಂದು ಶೋಭಕ್ಕ ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಉರುವಾಲು ಗ್ರಾಮದ ನೆಕ್ಕಿಲು ಜಾರಿಗೆ ದಡಿ ಈ ಜಾಗಡು ಪುನಂಚಿನ ಕುಪ್ಪೆಟ್ಟಿಯ ಶೋಭಾಯಾನೆ ಆಶಾ ಮೇಡಮ್ ಅರ್ನ ಒಂಜಿ ರೆಸ್ಕ್ಯೂ ಇರ್ ತೂವೊಂದುಲ್ಲಾರ ನಿಕುಲ್ ಮಾತಿರ್ಲ ಐತೊಟ್ಟಿಗೆ ಐಟೊಂಜಿ ಎಸ್ ಬರ್ಪೆ ಆಯ್ತು ಬಿಫೋರ್ ದಟ್ ಕುಡೊಂಜಿ ಕಾಲರ್ ಲೇರ ಹಲೋ ಸರ್ ನಮಸ್ಕಾರ ನಮಸ್ತೆ ಮೇಡಮ್ ಇನ್ನ ಪುದರ್ ಒಲ್ಪಡ್ದು ಪುತ್ತೂರಿಂದ ಸೌಮ್ಯ ಅವರು ಸೌಮ್ಯ ಮೇಡಮ್ ನಮಸ್ತೆ ಮಾತಾಡಿ ಮೇಡಮ್ ಏನ್ ಹೇಳ್ತೀರಿ ಮೊನ್ನೆಯಿಂದ ವಾಟ್ಸ್ಆಪ್ ಅಲ್ಲಿ ನೋಡ್ತಿದ್ವಿ ಇವತ್ತು ಟಿವಿಯಲ್ಲಿ ನೋಡ್ತಾ ಇದ್ದೆ ಅವ್ರದ್ದು ವಿಡಿಯೋ ನಿಜವಾಗ್ಲೂ ಗ್ರೇಟ್ ಅಂತ ಅನಿಸ್ತಾ ಅವ್ರನ್ನ ನೋಡುವಾಗ ಅಲ್ವಾ ಯಾಕಂತ ಹೇಳಿದ್ರೆ ನಾವೆಲ್ಲ ಒಂದು ಸಣ್ಣ ಹಾವನ್ನು ನೋಡಿದ್ರೆ ದೂರ ಓಡ್ತೇವೆ ಎಷ್ಟು ದೊಡ್ಡ ಹೆಬ್ಬಾವನ್ನು ಅವ್ರು ಹಿಡ್ದದಂದ್ರೆ ಕರೆಕ್ಟ್ ಗ್ರೇಟ್ ಅವರು ನಿಜವಾಗ್ಲೂ ಅವ್ರ ಹತ್ರ ಮಾತಾಡ್ಲಿಕ್ಕೆ ಖುಷಿ ಆಗ್ತದೆ ಅಲ್ಲ ನಿಜ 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 ಎಸ್ ಅದೇ ಲಾಸ್ಟಿಗೆ ಒಂದು ಅದ್ರ ತಲೆಯನ್ನು ಕೂಡ ಹಿಡಿದು ಅವರು ಅದು ಗೋಣಿಗೆ ಎಲ್ಲ ಹಾಕೋದು ನೋಡುವಾಗ
ರಿಯಲಿ ಗ್ರೇಟ್ ಅಂತ ಅನಿಸ್ತು ಅಲ್ವಾ? ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್, ನಿಜ ಮೇಡಮ್. ಈಗ ನಮ್ಮ ಜೊತೆ ನೇರವಾಗಿ ಶೋಭಾಕ್ ಅವರು ಇದ್ದಾರೆ, ಅವ್ರ ಜೊತೆ ನೀವೇ ಮಾತಾಡಿ. ಎಸ್ ಶೋಭಾಕ್ ಅವರು. ಎಸ್, ಹಲೋ. ಇನ್ನು ಹಾಗಾದ್ರೆ ನೀವು ಕೂಡ ಧೈರ್ಯ ಮಾಡ್ತೀರಿ ಹಾಗಾದ್ರೆ ಇನ್ನು ಮುಂದಕ್ಕೆ ನೀವು ಕೂಡ ಹಾಗಾದ್ರೆ ಹೆಬ್ಬ ಹಿಡಿಯುವಂತ ಪ್ಲಾನ್ ಇದೆಯಾ? ಶೋಭಾಕನವರ ಧೈರ್ಯ ನೋಡಿ. ಇಲ್ಲ ಇಲ್ಲ, ಅಷ್ಟು ಧೈರ್ಯ ಟಿವಿಯಲ್ಲಿ ನೋಡುವಾಗ್ಲೇ ಭಯ ಆಗ್ತದೆ. ಓಕೆ ನಿಜ ಕಂಡ್ರೆ ಅದು ಸಹ ತುಂಬಾ ವೆಯ್ಟ್ ಇರ್ತದಲ್ಲ ಅದು ಆಕ್ಚುಲಿ. ಹೌದಪ್ಪ. ಹಲೋ. ಹಾ ಹೇಳಿ ಮೇಡಮ್, ಹೇಳಿ, ಕೇಳ್ತಾ ಇದೆ ಮೇಡಮ್. ಅವರು ಶೋಭಕ್ಕ ಮಾತಾಡೋದು ಕೇಳ್ತಾ ಇಲ್ಲ ನಂಗೆ. ಹಾ ಕೇಳ್ತದೆ ಕೇಳ್ತದೆ ಈಗ ಜಸ್ಟ್. ಎಸ್ ಹಲೋ. ಎಸ್ ಮೇಡಮ್, ವೇಟ್ ವೇಟ್ ವೇಟ್, ಜಸ್ಟ್ ವೇಟ್. ವೇಟ್ ಮೇಡಮ್, ಸ್ವಲ್ಪ ವೇಟ್ ಮೇಡಮ್, ಯಾಕಂದ್ರೆ ಸ್ವಲ್ಪ ಟೆಕ್ನಿಕಲ್ ಇಶ್ಯೂಸ್ ಇದೆ. ಅವರು ಅವರು ಮಾತಾಡ್ತಾರೆ ನಿಮ್ಮ ಜೊತೆ. ಎಸ್ ಎಸ್ ಎಸ್. ಈಗ ತಾವು ಗಮನಿಸ್ತಾ ಇದ್ದೀರಾ ಈ ವೀಕ್ಷಕರೇ ದೃಶ್ಯಾವಳಿಗಳಲ್ಲಿ, ಅಂದ್ರೆ ಈ ಒಂದು ರೆಸ್ಕ್ಯೂ ಮಾಡಿದಂತಹ ಸಂದರ್ಭಗಳಲ್ಲಿ ಅಂದ್ರೆ ಹೆಬ್ಬಾವಿನ ಬಾಯಿಯಿಂದ ಬೆಕ್ಕಿನ ರಕ್ಷಣೆಗಾಗಿ ಶೋಭಾಕ್ ಅವರು ಹೋಗ್ತಾರೆ. ಅಲ್ಲಿ ಬೆಕ್ಕು ಅರೆಜೀವ ಪರಿಸ್ಥಿತಿಯಲ್ಲಿ ಇರುತ್ತೆ. ಸೊ ಆ ದೃಶ್ಯಗಳನ್ನು ತಾವು ಗಮನಿಸ್ತಾ ಇದ್ದೀರಿ. ಜೊತೆಗೆ ಅಲ್ಲಿ ಹೆಬ್ಬಾವನ್ನ ರಕ್ಷಣೆ ಮಾಡ್ತಾ ಇದ್ದಾರೆ. ಸೊ ಆ ಒಂದು ದೃಶ್ಯಾವಳಿ ಜೊತೆಗೆ. ಎಸ್ ಇರ್ಬೋದು. ಅವಳು ಆಯ್ತು ಒಂದು ಎಸ್ ಮೇಡಮ್. ಕೇಳೊಂದುಂಡೆ ಕೇಳೊಂದುಂಡೆ ಮೇಡಮ್. ಓಕೆ ಶೋಭಕ್ಕ ಮೇಡಮ್. ಓಕೆ ಇರ್ನ ಒಂಜಿ ಅಭಿಮಾನಿ ಉಲ್ಲೇರು ದಯಪಂಡಾಗ ಇರ್ನ ಒಂಜಿ ಈ ಒಂಜಿ ರೆಸ್ಕ್ಯೂ ತುದು ಬಾರಿ ಖುಷಿ ಆತ್ರಿತ್ತೆ ಪುತ್ತೂರ್ದು ಆರ್ ಕಾಲ್ ಮಲ್ದಿರ. ಮೇಡಮ್ ನಮಸ್ತೆ, ಕೇಳೊಂದುಂಡೆ ಇತ್ತೆ? ನಮಸ್ತೆ ನಮಸ್ತೆ, ಕೇಳ್ತಾ ಇದೆ. ನಿಮ್ಮ ಹತ್ರ ಮಾತಾಡ್ಬೇಕಂತೆ ಶೋಭಕ್ಕ, ನಿಮ್ಮ ಹತ್ರ ಮಾತಾಡ್ಬೇಕಂತೆ. ನಿಮ್ಮ ಒಂದು ರೆಸ್ಕ್ಯೂ ನೋಡಿ ಅಭಿಮಾನಿ ಆಗಿದಾರಂತೆ, ಹೇಳಿ ಮಾತಾಡಿ ಮೇಡಮ್. ಹಲೋ ಶೋಭಕ್ಕ. ಹೇಳಿ. ರಿಯಲಿ ನಿಮ್ ತುಂಬಾ ಗ್ರೇಟ್ ಆಯ್ತಾ. ಅಂದ್ರೆ ನನ್ ಟಿವಿಯಲ್ಲಿ ನಾವು ನೋಡುವಾಗ್ಲೇ ಅನಿಸ್ತಾ ಉಂಟು ಅದು ಯಾವ ತರ ನೀವು ಅದನ್ನ ರೆಸ್ಕ್ಯೂ ಮಾಡಿದ್ರಿ ಅಂತ ಹೇಳಿ. ಹ್ಯಾಟ್ಸ್ ಆಫ್ ಟು ಯು. ಕೇಳಿಸ್ತಾ ಇಲ್ವಾ? ಕೇಳಿಸ್ತಾ ಇದೆ. ಓಕೆ ಓಕೆ ಶೋಭಕ್ ಅವ್ರೆ, ಈಗ ಕೇಳ್ತಾ ಇದೆಯಾ? ಓಕೆ ಓಕೆ ಎಸ್ ಮೇಡಮ್. ಈಗ ಶೋಭಾ ಮೇಡಮ್ ಅವರು ಪುತ್ತೂರಿನಿಂದ ನಿಮ್ಮ ಒಬ್ರು ಕರೆ ಮಾಡಿದ್ದಾರೆ. ಅವರು ನಿಮ್ಮ ರೆಸ್ಕ್ಯೂ ನೋಡಿ ಬಹಳಷ್ಟು ಖುಷಿ ಆಯ್ತಂತೆ. ಸೊ ಹಾಗೆ ನೀವು ನಿಜವಾಗ್ಲೂ ಕೂಡ ಗ್ರೇಟ್ ಅಂತ ಹೇಳ್ತಾ ಇದ್ದಾರೆ ಅವರು. ಓಕೆ ಪುತ್ತೂರಿಂದ ಒಬ್ರು ಕರೆ. ಹೇಳಿ ಮೇಡಮ್. ಅವರಿಗೆ ಮೋಸ್ಟ್ಲಿ ಕೇಳದಿದ್ರೆ ನೀವೇ ಟಿವಿ ಥ್ರೂ ಅವರಿಗೆ ಹೇಳಿ. ಎಸ್ ಮೇಡಮ್, ಎಸ್. ಅವರಿಗೆ ಒಂದು ಅವಾರ್ಡ್ ಸಿಗ್ಬೇಕು ಈ ಸಲ ಕರ್ನಾಟಕ ಸರ್ಕಾರದಿಂದ, ಯಾಕಂದ್ರೆ ಇಟ್ಸ್ ಅ ವೆರಿ ವೆರಿ ಗ್ರೇಟ್ ವರ್ಕ್ ಶಿ ಹ್ಯಾಸ್ ಡನ್. ಓಕೆ ಸೊ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ ಟು ಹರ್. ಓಕೆ ಮೇಡಮ್. ಅಗೇನ್ ಐ ಆಮ್ ವೆರಿ ಬಿಗ್ ಫ್ಯಾನ್ ಆಫ್ ಹರ್ ಅಂತ ಹೇಳಿದೆ. ಓಕೆ ನಿಮ್ಮ ಹೆಸರು ಹೇಳಿ ಮೇಡಮ್. ಸೌಮ್ಯ ಅಂತ ಪುತ್ತೂರು. ಸೌಮ್ಯ. ಓಕೆ ಮೇಡಮ್, ಥ್ಯಾಂಕ್ ಯು ಮೇಡಮ್, ಥ್ಯಾಂಕ್ ಯು, ಧನ್ಯವಾದಗಳು ಮೇಡಮ್. ಓಕೆ ಥ್ಯಾಂಕ್ ಯು. ಓಕೆ ಶೋಭಾ ಮೇಡಮ್ ಅವರು ಕನೆಕ್ಟ್ ಆದ್ರಾ? ಓಕೆ ಮೇಡಮ್ ಕೇಳ್ತಾ ಇದೆಯಾ ಮೇಡಮ್? ಕೇಳ್ತಾ ಇದೆಯಾ ಶೋಭಾ ಮೇಡಮ್? ಶೋಭಾ ಮೇಡಮ್ ಏನ್ ಗೊತ್ತಾ, ಈಗ ಪುತ್ತೂರಿಂದ ಸೌಮ್ಯ ಮೇಡಮ್ ಫೋನ್ ಮಾಡಿದ್ರು, ಸೌಮ್ಯನವರು ಫೋನ್ ಮಾಡಿದ್ರು. ನಿಮ್ಮ ಅಭಿಮಾನಿ ಅಂತೆ, ನಿಮ್ಮ ಈ ಕೆಲಸ ನೋಡಿ ಬಹಳಷ್ಟು ಖುಷಿ ಆಯ್ತಂತೆ, ನಿಮ್ಗೆ ರಾಜ್ಯ ಪ್ರಶಸ್ತಿ ಸಿಗ್ಬೇಕು ಅಂತ ಹೇಳಿ ಅವರು ಹೇಳ್ತಾ ಇರೋದು. ಕರ್ನಾಟಕ ಸರ್ಕಾರದಿಂದ ಒಂದು ಒಳ್ಳೆಯ ಪ್ರಶಸ್ತಿ ಸಿಗ್ಬೇಕು ತಮ್ಗೆ ಅನ್ನುವಂಥದ್ದು ನಿಮ್ಮ ಅಭಿಮಾನಿಯಾಗಿ ಪುತ್ತೂರಿನ ಸೌಮ್ಯ ಅವರು ಪುತ್ತೂರಿನ ಸೌಮ್ಯ ಅವರು ಹೇಳ್ತಾ ಇದ್ದಾರೆ. ಅಂಡ್ ಅಟ್ ದ ಸೇಮ್ ಟೈಮ್ ಜಯಂತಿ ಮೇಡಮ್ ಅವರು ಹೇಳ್ತಾ ಇದ್ದಾರೆ, ತಾವು ಒನಕ್ಕೆ ಒಬ್ಬೊಬ್ಬ ರೀತಿಯಲ್ಲಿ ಧೈರ್ಯಶಾಲಿ ಆಗಿದ್ದೀರಂತೆ. ಜೊತೆಗೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ಇಲ್ಲಿ. ಇವೆಲ್ಲದರ ನಡುವೆ ಬಹಳಷ್ಟು ಸೋಷಿಯಲ್ ಮೀಡಿಯಾದಲ್ಲಿ ಕಾರ್ಯಕ್ರಮ ನೋಡುವವರು ಕೂಡ ಕಮೆಂಟ್ಸ್ಗಳನ್ನು ಹಾಕಿದ್ದಾರೆ. ಅಂದರೆ ಗಣೇಶ್ ಬೆದ್ರಾಲ ಅವರು ಹಾಕಿದ್ದಾರೆ,
ಶೋಭಕ್ಕಗೆ ಒಂಜಿ ಸನ್ಮಾನ ಮಲ್ಪೊಡು. ಇನ್ನೊಬ್ರು ಹಾಕಿದ್ದಾರೆ ನಿತಿನ್ ಬ್ರದರ್ ರಿಯಲ್ ಹೀರೋ ಒಂಜಿ ಸನ್ಮಾನ ಮಲ್ಪಲೆ ಬ್ರದರ್ ಅಂತ ಹೇಳಿ ಹಾಕಿದ್ದಾರೆ. ಇನ್ನು ಒನಕೆ ಓಬವ್ವ ನಮ್ಮ ಶೋಭಕ್ಕ ಅಂತ ಹೇಳಿ ಹಾಕಿದ್ದಾರೆ ಇನ್ನೊಬ್ರು. ಸೊ ಹಾಗೆ ಶೋಭಕ್ಕ ನಮ್ಮ ಊರ್ದ ರಾಣಿ ಹಬ್ಬಕ್ಕ ಅಂತೇಳಿ ಸುಂದರ್ ಪೂಜಾರಿ ಅವರು ಹಾಕಿದ್ದಾರೆ. ಹೀಗೆ ಬಹಳಷ್ಟು ಜನರು ಕಮೆಂಟ್ಸ್ಗಳನ್ನ ಹಾಕಿದ್ದಾರೆ, ಪ್ರಶಂಸೆಯ ಕಮೆಂಟ್ಸ್ಗಳನ್ನ ಶೋಭಾ ಮೇಡಮ್ ಅಂದ್ರೆ ತಮ್ಗೆ ಹಾಕಿದ್ದಾರೆ ಮೇಡಮ್. ಯಾಕಂದ್ರೆ ಇದು ಎಲ್ಲರೂ ಕೂಡ ಮೆಚ್ಚುಗೆ ಜೊತೆಗೆ ಪ್ರಶಂಸೆ ಜೊತೆಗೆ ಇಂಚಲ ಪೊಣ್ಣು ಮಗಲಿಗೆ ಧೈರ್ಯ ಉಂಡ ಪೊಣ್ಣಚಿನ ಬೇಲೆ ಮಂದಾರ ನಿಜ ಹ್ಯಾಟ್ಸ್ ಆಫ್ ಟು ಯು. ಕುಡಂಜಿ ಕಾಲರ್ ಅಲ್ಲೇ. ಹಲೋ ಸರ್ ನಮಸ್ಕಾರ. ಸರ್ ನಮಸ್ಕಾರ. ಕೇನುಂಡೆ ಸರ್? ಎಸ್ ಮೇಡಮ್. ಇರ್ನ ಪುದರ್ ಒಲ್ಪಡ್ದ ಮೇಡಮ್? ಪೆರ್ನೆಡ್ದು ಶಮಿರಾಜ್ ಅಲ್ವಾ? ಪೆರ್ನೆಡ್ದು ಪೆರ್ನೆಡ್ದು ಶಮಿರಾಜ್ ಅಲ್ವಾ? ಶಮಿರಾಜ್ ಆಳ್ವಾ. ಎಸ್ ನಮಸ್ತೆ. ಪಾತೆರ್ಲೆ ದಾದ ಮನ್ಪರ್ ಶೋಭಾ ಕೊಲ್ಲೇರ್ ಪಾತೆರ್ಲೆ ಮೇಡಮ್. ಹಲೋ ಪಾತೆರ್ಲೆ ಕೇನುಂಡು? ಪೆರ್ಮರಿ ಪತ್ತಿನ ಧೈರ್ಯ ಓಲಿ ದಾದ ಪನ್ಪರ ಐಕ್ ದಾದ ಪನ್ಪರ ಮೇಡಮ್. ಆರು ಉಲ್ಲೇರು ಶೋಭಕ್ಕೆ ಉಲ್ಲೇರು ಎಂಕಲೊಟ್ಟಿಗೆ ಪಾತೆರ್ಲೆ ಫ್ರೀಡಮ್ ಫೈಟರ್ ಲಕ್ಕ ಪತ್ತಿದೆ. ಓಕೆ ಓಕೆ. ಬಾರಿ ಅರ್ನೊಂಜಿ ಧೈರ್ಯ ಬಾರಿ ಖುಷಿ ಆತ ನೀರೇಗ ಅಂಚಣತೆ. ಅರ್ನ ಧೈರ್ಯ ಬಾರಿ ಖುಷಿ ಆತ ನೀರೇಗ ಆತೆ. ಆರ್ಮಿಡ್ ಇಪ್ಪೋಡಾರ್. ಓಕೆ ಸರಿ ಮೇಡಮ್. ಓಕೆ ಓಕೆ ಥ್ಯಾಂಕ್ ಯು ಮೇಡಮ್. ಸೊಲ್ಮೇಲು ಓಕೆ. ಒಂದು ಪೆರ್ನೆಡ್ದು ಕಾಲ್ ಮಲ್ತಿನಾರ ಪನ್ಪುನು ಒಂದು ಇರೊಂಜಿ ಫ್ರೀಡಮ್ ಫೈಟರ್ ಲೆಕ್ಕ ಬೇಲೆ ಮಲ್ಪೊರಂದು ಆತ ಧೈರ್ಯ ಉಂಡು ಅಂತ ಪನ್ಪುನಾರಿಗೆ ದೆಪನಗ ಇರ್ನೊಂಜಿ ಯಾವೊಂಜಿ ಬೇಲೆನ ಅಂಚೆ ಎತ್ತನ್ ಮಲ್ಪುನ ತುನಗ ಪನಗ ಆ ಒಂಜಿ ಧೈರ್ಯ ನಿಜವಲ್ಲ ಮೆಚ್ಚುಗೆ ಪಡೆಯುವ ಅಂಚಿನ ಧೈರ್ಯ. ಸೊ ಕುಡಂಜಿ ಕಾಲಲ್ಲಿ. ಹಲೋ ಸರ್ ನಮಸ್ಕಾರ. ಹಲೋ ಸರ್ ನಮಸ್ಕಾರ. ಸರ್ ನಮಸ್ತೆ ಸರ್. ಕೇನುಂಡೆ ಸರ್? ಸರ್ ನಮಸ್ತೆ. ಕೇನುಂಡೆ ಸರ್? ಹಲೋ ಓಕೆ. ಕಾಲ್ ಕಟ್ ಆತನ ಕಾಲ್ ಬಂದ್ಬೇಕು ಟಿ ವಾಲಿ ಮ್ಯೂಟ್ ಮಲ್ತು ಕಾಲ್ ಬಂದ್ಪ್ಲೆ ಇದನ್ನ ಕಾಲ್ ಕಟ್ ಹಾಕೊಂಡು ದಯಮಲ್ ದಯಪಡ ಮಸ್ತ್ ಕಾಲ್ ಬರೋದುಂಡು ಟಿ ವಾಲಿ ಮ್ಯೂಟ್ ಮಲ್ತಿನ ಮಸ್ತ್ ಸಮಸ್ಯೆ ಹಾಕೊಂಡು ಮೇಡಮ್. ಐದು ಕೈರಿ ಇತ್ತ ಉಚ್ಚು ಪತ್ತರ ಶುರು ಮಲ್ತದ 21 ವರ್ಷ ಅವ್ನು ಬರ್ತಂಡು ಅತೆ. ಓಕೆ ಈತ ಈ ಒಂಜಿ ಉಚ್ಚು ಪತ್ತನಂಚಿನ ವಿಚಾರ ಪನಗೆ ಈ ನೆಟ್ಟೊಂಜಿ ಧೈರ್ಯ ಎಂಚೆ ಇರೆಗೆ ಬತ್ತೀನಿ ಪಂಡದು ದಯಪನಗೆ ಇರು ನಮ್ಮ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ತಣ್ಣೀರು ಪಂತ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಸಂಯೋಜಕೆ ಆದ್ಲ ಬೇಲೆ ಮಂತದುಲ್ಲರಂದು ಬಹುಶಃ ಉಂದಿರೆಗೆ ಸ್ಫೂರ್ತಿ ಆತನ ಈ ಧೈರ್ಯ ಗನ್ಪನ್ ಪ್ಯಾನ್ ಬಹುಶಃ ದಾದಾ ಪನ್ಪರ್ ಮೇಡಮ್. ಪೂಜ್ಯರ್ನ ಆಶೀರ್ವಾದ ಅಲ್ಲ ಊರ್ದಾಕಲ್ನ ಆಶೀರ್ವಾದ ಮಸ್ತ್ ಸ್ಫೂರ್ತಿ ಅತೆ ಉಂದಿರೆಗೆ ಏತು ಪೂರಕ ಆತನ ಪನಗ ಇರೆಗೆ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಸಂಯೋಜಕೆ ಆತಾರೆ ಒಂದು ಇರೆಗೆ ಈ ಒಂಜಿ ಕೆಲಸ ಮನ್ಪರೆ ಧೈರ್ಯ ಏತು ಸ್ಫೂರ್ತಿ ಆದ ಪುಂಡಿರೆಗೆ ಒಂದು ಹೀರ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಸಂಯೋಜಕೆ ಆದ ಬೇಲೆ ಮಂತದಲ್ಲ ಮತ್ತೆ ಅಂಚಾದಪ್ನಾಗ ಅವು ಇರೆಗಿ ಇಂಚಿನ ಧೈರ್ಯದ ಬೇಲೆ ಮನ್ಪರೆ ಏತು ಸ್ಫೂರ್ತಿ ಆದ ಪುಂಡಿ ಏತು ಇರೆಗೆ ಮೈಲೇಜ್ ಕೊರ್ಪುಂಡು ಪಂಡದು ಪನಗ ಆ ಒಂಜಿ ಧೈರ್ಯ ಅಲ್ಪರ್ದ ಬತ್ತನೆ ಪನಗ ನಿಕ್ಲೆ ನಲ್ಲಾತ ಒಂಜಿ ಇಂಚಿನ ಪುರ ಬೇಲೆ ಮನ್ಪನಂಚಿನ ಧೈರ್ಯದ ಕೆಲಸ ಮಲ್ಪಂಚಿನ ಸ್ಫೂರ್ತಿ ತಿಕ್ಕೊಂಡು ಇಜಿನ ಪುಂಡು ಮಗಲ್ ಪನಗ ಬಾರಿ ಪೋಡಿನೇ ಜಾಸ್ತಿ ಒಂದು ನಮ್ಮ ಬೇಲೆ ಹತ್ತು ಒಂದು ನಮ್ಮದ ಆಪುಜಿ ಪನ್ಪಂಚಿನ ಮೈಂಡ್ ಸೆಟ್ ಬರ್ಪುಂಡು ಈ ಬೇಲೆ ಇರಡ್ದು ಏಪ ಆಯ್ನಿ ಪನಗ ಇರ ಮೈಂಡ್ ಸೆಟ್ ಇಡ್ದು ಪನಗ ಎನಡ್ದಲ್ಲ ಆಪುಂಡು ಯಾನು ಪೊಣ್ಣು ಮಗಲ್ ಪನ್ಪಂಚಿನ ಆ ಒಂಜಿ ಬೌಂಡ್ರಿ ಡಿಜ್ಜಾರಿ ಇರು ಎರಡ್ದು ಸಾಧ್ಯ ಉಂಡು ಪಂದು ದುಂಪೋಯರ್ ದೆಪಣ ಅಲ್ಪ ಆಣುಲು ಪುರುಲ್ಲೇರು ಅಕ್ಕು ಮಣಿ ಪಂದು ಉಂತೊಂದೇರು ಪೋಡಿದೇರು ಬಟ್ ಈರು ಪೋಡಿಜಾರು ದೆಪಣಗ ಅವು ಮೈಂಡ್ ಸೆಟ್ ಉಪ್ಪುಂಡು ಯಾನ್ ಪೊಣ್ಣು ಮಗಲ್ ಎನ್ನ ಬೇಲೆ ಹತ್ತು ಪಂಡ ಮಾತ್ರ ಅಂಚ ಉಪ್ಪುಂಡು ಬಟ್ ಇರೆಗೆ ಆ ಧೈರ್ಯ ಉಂಡು ಒಂದು ಬಹುಶಃ ಇರೆಗೆ ಈ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಂಜಿ ಸಂಯೋಜಕೆ ಆದ ತಿಕ್ಕಿನಂಚಿನ ಧೈರ್ಯನ ಇಂಚ ಮನ್ಪಾರ ಆಕ್ಚುಲಿ ಯಾನ್ ದುಂಬುರ್ದು ಎಲ್ಲೆರ್ದು ಉಚ್ಚು ಪಾತ ಅಂತದ್ದು ಅರ್ಧೋಡು ಯಾನ್ ನಿಲ್ಲದಕ್ಲು ಪುರ ನೆರಿಯರು ವಿಷಕಾರಿ ಉಚ್ಚಿನ ಪತ್ತೆರ ಬಲ್ಲಿ ಅವು ಹಾನಿಕಾರ ಪೊಕ್ಕಡೆ ಇಜ್ಜಾನ ದಾಯಿಗಳು ಅಂಚನ್ ಬುಡ್ದಿತ್ತೆ 2014 ಇಸ್ವಿಡ್ ಎನ್ನ ಮದ್ಮೆ ಆಗ್ಬೇಕ ಎನ್ನ ಹಸ್ಬೆಂಡ್ ಬ್ರಗದಜ್ಞಾನ ಆರ್ಲ ಉಚ್ಚು ಪತ್ತೆರನೆ ಪೋಪ್ನ ಪ್ರತಿ ಒಂಜಿ ಉಚ್ಚುಲ್ನ ಆರ್ ಪತ್ತೆರ ಬೇರೆ ಆರ್ನ ಪ್ರೋತ್ಸಾಹ ದೊಡ್ಡ ಆರು ಇಂಕ್ ಜಾಸ್ತಿ ಆನ ಇಂಚಂಚ ಅನ್ನ ಪತ್ವನ ಪತ್ತಲ ಏನಿಕ್ ಕಲ್ಪವೇ ಪಂಡದು ಚೂರ ಆರ್ನ ಧೈರ್ಯ ಎಲ್ಲ ದಿಕ್ಕಂಡು ಆರ್ನೊಟ್ಟು ಕಲ್ತದಾಯ್ನ ಎದ್ದು ಬೊಕ್ಕ ಯಾನ ಶೌರ್ಯ ಸೇರಿಯ ಐಟ್ಲ ಮಾತಾಡ ಸಿಗಲ್ಲ ಐನಾತ ನನ್ನಲ್ಲ ಉಚ್ಚುನು ತೂಯ್ ಬೇರಿಕೆ ಬೊಕಲ ಧೈರ್ಯ ಬರ್ಪುನಂಚಿನ ಒಂಜಿ ಧೈರ್ಯ ಬರ ಸ್ಟಾರ್ಟ್ ಆನಿಂಗ್ ಓಕೆ ಓಕೆ ಇರ್ನ ಹಸ್ಬೆಂಡ್ ನ ಪುದರ್ ಮೇಡಮ್ ಇರ್ನ ಹಸ್ಬೆಂಡ್ ನ ಪುದರ್ ನನ್ನ ಹಸ್ಬೆಂಡ್ ನ ಪುದರ್ ಎಂ ಪ್ರಶಾಂತ್ ಉಲ್ಲೇರಾ ಪ್ರಶಾಂತ್ ಸರ್ ಬಲೆವರ ಕ್ಯಾಮರಾಗೆ ಸರ್ ನಮಸ್ಕಾರ ಓಕೆ ನಮಸ್ಕಾರ ಸರ್ ಎಂಚೋಲ ಪ್ರಶಾಂತ್ ಸರ್
ಏನ್ ಚೊಲ್ಲರ್ ಆರಾಮತೆ ಓಕೆ ಪ್ರಶಾಂತ್ ಸರ್ ಜಯಪಣಗ ಈ ಸಂದರ್ಭಡ್ ಇರ್ನ ಒಂಜಿ ವೈಫ್ನ ಇರ್ನ ಬೊಡದಿನ ಒಂಜಿ ಕೆಲಸದ ಅದೊಂದು ಧೈರ್ಯದ ಕೆಲಸ ಇಡೀ ನಮ್ಮ ತುಳುನಾಡು ಪ್ರಶಂಸೆ ಮಲ್ತದುಂಡು ಅವನಿಂಜಿ ಅಪ್ರಿಶಿಯೇಟ್ ಮಲ್ತದುಂಡು ಬಹುಶಃ ಐಕ್ ಸ್ಫೂರ್ತಿ ಈರಿನ ಲಪನಲ್ಲಿ ದೇಪಣಗೆ ಇರ್ನ ಧೈರ್ಯ ಅರೆಗೆ ಟ್ರಾನ್ಸ್ಫರ್ ಆತಡ್ ಸೊ ದಾದ ಮನ್ಪರ್ ಸರ್ ಈರೊಂಜಿ ಈರ್ದಾದ ಮನ್ಪರ್ ದಾದ ಪನ್ಪಾರ್ ಮೇಡಮ್ ನಾ ಒಂಜಿ ಧೈರ್ಯಗ್ ಕಂಡನಿ ಅದು ಈರ್ ದಾದ ಪನ್ಪಾರ್ ಸರ್ ಓಕೆ ಧೈರ್ಯಗ್ ಅರ್ನ ಧೈರ್ಯಗ್ ದಾದ ಪನ್ಪಾರ್ ಕರೆಕ್ಟ್ ಕರೆಕ್ಟ್ ಇತ್ತ ಶೋಭಕ್ಕನ ಧೈರ್ಯಕ್ಕೆ ದಾದ ಪನ್ಪಾರ ಸರ್ ಇರು ಅರ್ನ ಧೈರ್ಯಕ್ಕೆ ದಾದ ಪನ್ಪಾರ ಸರ್ ಆ ಒಂಜಿ ಪೊಣ್ಣು ಮಗಲದ ಆ ಒಂಜಿ ಧೈರ್ಯಗೆ ಅದೇ ನಿಜ ಅಂಡ್ ಇರೆಗೆ ಹ್ಯಾಟ್ಸ್ ಆಫ್ ಪನ್ನೋಡು ಸರ್ ದಯಪನಗ ಈರ ಒಂಜಿ ಧೈರ್ಯ ಕೊಡ್ತಾರೆ ಇರ ಬೊಡದಿಗೆ ದಯಪನಗ ಪೊಣ್ಣು ಮಗಲ್ ಪನಗ ಇಂಚಿನೇ ಉಪ್ಪೊಡು ಪನ್ಪನ ಧೈರ್ಯ ಕೊರಡು ಮಾತ್ರ ಇಂಚಿನ ಒಂಜಿ ಎಕ್ಸ್ಟ್ರಾರ್ಡಿನರಿ ಅಂಚಿನ ಬೇಲೆ ಮನ್ಪರ ಸಾಧ್ಯ ಆಪಿನಿ ಸೊ ದಟ್ಸ್ ವೈ ಇರೆಗೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗೆ ಓ ಸರ್ ಕರೆಕ್ಟ್ ನಿಜ ಅವೇ ಐತೆ ಆತೆ ನಿಜ ನೂದಕ್ಕೆ ನೂದು ಸತ್ಯದ ಪಾತ್ರ ಅದೇಪಣಗಿತ್ತೆ ಇಡೀ ನಮ್ಮ ತುಳುನಾಡದ ಜನಕ್ಕೆ ನಮ್ಮ ಶೋಭಕ್ಕನ ಒಂಜಿ ಕೆಲಸ ಅಂತದ್ದು ಮಾತ್ರ ಪ್ರಶಂಸೆ ಬಂತದ್ದು ತುಟಿ ಕುಡಂಜಿ ಕಾಲರ್ ಅಲ್ಲ ಹಲೋ ಸರ್ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ಈರ್ನ ಪುದರ್ ಒಲ್ಪಡ್ದು ಮೇಡಮ್ ನಮಸ್ತೆ ಮೇಡಮ್ ಪಾತೆರ್ಲೆ ಮೇಡಮ್ ಅಂದೆ ಓಕೆ ಶೋಭಾ ಕೊಲ್ಲೇರ್ ಪಾತೆರ್ಲೆ ಮೇಡಮ್ ತೋಜೊಂದುಲೇರ್ ಇತ್ತೆ ತೋಜೊಂದುಲೇರ್ ಹೌದಾದ ಬಂಡ ಯಾನ್ ಮಂಡೆ ಬತ್ತುವೆ ನಿಗುಲ್ ಬೀರ ಬತ್ತಿಲೆ ಯಾನ್ ಮಂಡೆ ಬತ್ತುವೆ ನಿಗುಲ್ ಬೀರ ಬತ್ತಲೆ ನಿನ್ನ ಡೈಲಾಗ್ ಮಸ್ತ್ ಖುಷಿ ಆಣಿಂಕ್ಲೆ ಓಕೆ ಓಕೆ ಅತೆ ನಿಜ ಅಷ್ಟು ಖುಷಿ ಅಣ್ಣ ಅತೆ ಅರ್ನ ಧೈರ್ಯ ಇದ್ದದ ಪನ್ಪರ್ ಮೇಡಮ್ ಈರು ಅಣ್ಣ ಇಂಚಿನ ಒಂಜೊಂಜಿ ಊರುಡು ನೀ ಗ್ರಾಮಲ್ಲಿ ಇಡ್ಮೆ ಇಂಚಿನ ಒಂಜಿ ಪೊಣ್ಣು ಇತ್ತೆರಡ ಒಂಜಿ ಧೈರ್ಯನೆ ಎಂದು ಬಂದು ಯಾನ್ ಪನ್ಪೇರ್ ನಾವು ಅತೆ ನಿಜ ಎಸ್ ಮೇಡಮ್ ಎಸ್ ಸೊಲ್ಮೇಲೆ ಅತೆ ಎಸ್ ಮೇಡಮ್ ಥ್ಯಾಂಕ್ ಯು ಮೇಡಮ್ ಮಸ್ತ್ ಜನ ಇರ್ನ ಅಭಿಮಾನಿ ಆತೇರು ಮೇಡಮ್ ಮಸ್ತ್ ಜನ ಇರ್ರೆಗ್ ಕಾಲ್ದ ಮಿತ್ತು ಕಾಲ್ ಬರೋಂದೆ ಉಂಡು ಇರೇನು ಇಡ ಪಾತೆರುಡು ಇರೇನು ಪ್ರಶಂಸೆ ಮಾಡ್ಕೊಡು ನಾಡು ಒಂಚೂರು ನೆಟ್ವರ್ಕ್ ಇಶ್ಯೂಸ್ ಉಂಡು ಸೊ ದ್ಯಾಟ್ಸ್ ದ ಪ್ರಾಬ್ಲಮ್ ಅವೇನ್ ಬುಡ್ ನಾ ಮಸ್ತ್ ಕಾಲ್ ಬರೋದು ನನಗ ಮಸ್ತ್ ಜನ ಇರ್ರೆಗ್ ಅಭಿಮಾನಿ ನುಲ್ಲೇರು ಇರ್ಮಲ್ ದಿನ ಬೇಲೆ ಹಿಡ್ದು ಸೊ ಬರ್ಪೆ ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ಕಾರ ಸರ್ ನಮಸ್ತೆ ಕೇನುಂಡೆ ಸರ್ ನಮಸ್ತೆ ಕೇನುಂಡೆ ಓಕೆ ಬರ್ಪೆ ಶೋಭಾ ಮೇಡಮ್ ಕೇನುಂಡೆ ವಾಯ್ಸ್ ಕೇನುಂಡೆ ಮೇಡಮ್ ಶೋಭಾ ಮೇಡಮ್ ಒಂಜಿ ಇಯರ್ ಫೋನ್ ಇತ್ತು ನಮ್ಮನಿ ಪಾಡುವರ ಇಯರ್ ಫೋನ್ ಉಂಡೆ ಇಯರ್ ಫೋನ್ ಬ್ಲೂಟೂತ್ ಊತ ಪಾಡ್ರ ಫೋನ್ ಆಗ ಒಂದು ಹಾಕೊಂಡು ಅಂದೆ ಇಯರ್ ಫೋನ್ ಇತ್ರ ಕ್ಲಿಯರ್ ಆಗೋದಕ್ಕೇನು ಅನ್ಮು ಬಹುಶಃ ಓಕೆ ಅಂದೆ ಕೇನುಡತೆ ಓಕೆ ಮೇಡಮ್ ಎಸ್ ಕುಡುಂಜಿ ಕಾಲರ್ ಅಲ್ಲ ಹಲೋ ಸರ್ ನಮಸ್ಕಾರ ನಮಸ್ತೆ ಸರ್ ನಮಸ್ತೆ ಧ್ವನಿ ವಾಯ್ಸ್ ಕೇನೊಂದುಂಡೆ ಸರ್ ನಮಸ್ತೆ ವಾಯ್ಸ್ ಕೇನೊಂದುಂಡೆ ಸರ್ ಕೇನುಂಡೆ ಸರ್ ಎಸ್ ಸರ್ ಇನ್ನ ಪುದರ್ ಒಲ್ಪಡ್ದು ಸರ್ ಪಾಣೆ ಹಿಡಿದು ಸುಂದರಣ್ಣ ನಮಸ್ಕಾರ ಸರ್ ಸುಂದರಣ್ಣ ಪಾತಿರ್ಲೆ ಸರ್ ಶೋಭಾ ಕೊಲ್ಲೆ ದಾದಾ ಅನ್ಪಾರ್ ಮಸ್ತ್ ಖುಷಿ ಅಣ್ಣ ಥ್ಯಾಂಕ್ ಯು
ಇದಕ್ಕೆ ಹೆಂಗನ್ನ ಉಡಲ್ದು ನೀವು ಸೊಲ್ಮೇಲಿದೆ ದಾಯ ಗೊತ್ತಾನೆ ಮಸ್ತ್ ಖುಷಿ ಆಯ್ತು. ಬಹಳ ಖುಷಿ ಅಂತ ದಾಯ ಗೊತ್ತಾನೆ. ಇದು ಪೊಂಜನಕ್ಲು ಇಂಚಿನ ಪೊಂಜನಕ್ಲು 10 ಜನ ಇದ್ರು ನಮ್ಮ ದೇಶದ ಹೆಂಚಲವರಿಗೂ ಗೊತ್ತಾನೆ. ಅದೇ ಇದು ಧೈರ್ಯದಕ್ಲು ಏರುಳು ಇರ್ತದೆ. ಇದು ಯಾಲ್ನ ಇಂಚಿನ ಕೆಲವು ಉಚ್ಚಿ ಕರ್ಮರಿ ಕೂಡ ಬರ್ತದೆ. ಈರಂಜ್ ಬಾರಿ ಶ್ರೇಷ್ಠ ಆಯ್ನ ಪುತ್ರದಾರ ಬಾರಿ ಖುಷಿ ಅಂತ ಅದೇ ನಾನು ಪುತ್ರ ಬರೋದಿಪ್ಪು ಪುತ್ರದಾರ ಬಾರಿ ಖುಷಿ ಆಗಿಲ್ಲ. ಅದೇ ಶೋಭಕ್ಕ ಎಸ್ ಎಸ್ ಕೇಳೋಣ ಎಸ್ ಓಕೆ ಸರ್. ಸೊಲ್ಮೇಲೆ ಸರ್, ಥ್ಯಾಂಕ್ ಯು ಸೊ ಮಚ್ ಸರ್. ಕುಡಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ಕಾರ. ಹಲೋ ಸರ್, ನಮಸ್ಕಾರ. ವಾಯ್ಸ್ ಕೇಳಿ ಸರ್. ಸರ್ ನಮಸ್ತೆ, ಇರ್ನ ಪುದರ್ ಒಲ್ಪಡ್ದೆ ಸರ್. ಸರ್ ನಮಸ್ತೆ, ಇರ್ನ ಪುದರ್ ಒಲ್ಪಡ್ದೆ ಸರ್. ಶೋಭಾ ಒಲ್ಪಡ್ದು ಮೇಡಮ್. ಮೂಡು ಶೆಡ್ ಹಿಡ್ದು. ಓಕೆ, ಮೂಡು ಶೆಡ್ ಶೋಭಾ ಮೇಡಮ್ ಕಾಲ್ ಮಲ್ದಿರಿ. ಶೋಭಾ ಮೇಡಮ್ ಪಾತಾರೆ ಸೊಜ್ಜದ ಶೋಭಾ ಮೇಡಮ್ ಪಾತಿರ್ಲಿ ಮೇಡಮ್ ದಾದ ಬನ್ಪಾರ್. ಮಸ್ತ್ ಖುಷಿ ಆಂಡು ತೂದು ಎನ್ನ ಮೆಗ್ಗೆ ಸ್ಟೇಟಸ್ ಪಾರ್ದಿತ್ತೆ ಶೋಭಕ್ಕ ಒಂಜಿ ಶಾಬಾಷ್ ಪನ್ಲೆ. ಓಕೆ, ಶೋಭಕ್ಕ ಒಂಜಿ ಶಾಬಾಷ್ ಪನ್ಕ ಬಂದು ಫೋನ್ ಮಲ್ತೀನಿ ರತೆ. ಓಕೆ, ಅರ್ನ ಈ ಧೈರ್ಯ ದಾದ ಪನ್ಪಾರ್ ಮೇಡಮ್ ಇರು ಧೈರ್ಯವು ಮಸ್ತ್ ಖುಷಿ ಆಂಡು ಎಂಕ್ಲೇದು. ಅತೆ ನನ್ನ ಪೊಂಜೋಕ್ಲೆಗೆ ಇಂಚಿನ ಒಂಜಿ ಧೈರ್ಯ ಬೋರ್ಡ್ ಒಂದು ಪನ್ಪಿನಿ ಅಂಚಿನ ಧೈರ್ಯ ಬೋರ್ಡು ಅತೆ ನಿಜ ಒಪ್ಪೋಡು ಪೊಂಜೋಕ್ಲು ಕೂಡ ಅತೆ ಕರೆಕ್ಟ್. ಎಸ್ ಮೇಡಮ್, ಎಸ್. ಥ್ಯಾಂಕ್ ಯು ಮೇಡಮ್. ಸೊಲ್ಮೇಲೆ ಮೇಡಮ್. ಓಕೆ. ಕುಡಂಜಿ ಕಾಲರ್. ಹಲೋ ಸರ್, ನಮಸ್ಕಾರ. ಹಲೋ ಸರ್, ನಮಸ್ಕಾರ. ಸರ್ ನಮಸ್ತೆ, ವಾಯ್ಸ್ ಕೇನುಂಟೆ ಸರ್. ಗೋಪಾಲ್ ಸಾಲಿಯನ್ ಪೇಜವರ. ನಮಸ್ಕಾರ ಸರ್. ಪೇಜವರ ನಮಸ್ಕಾರ ಸರ್. ಪಲ್ಲೆ ಸರ್ ಪಾತಿರ್ಲೆ. ನಮಸ್ಕಾರ ಸರ್. ಪಾತಿರ್ಲೆ ಸರ್, ಪಾತಿರ್ಲೆ. ಸೊಲ್ಮೇಲೆ ಸರ್. ಪಾತಿರ್ಲೆ. ಪಲ್ಲೆ ಈ ಪೊಟ್ಟು ಇಂಚಿನ ಇಲ್ಲವನಿಗೆ ಹಲೋ ಕೇನುಂಟು ಸರ್ ಪಾತಿರ್ಲೆ. ಗೊತ್ತಂಡೆ ಇತ್ತ ಜೋಕ್ಲೆ ಇಲ್ಲಿ ಪಗಿಲ್ ಬರ್ತಾರ ಇಲ್ಲ ಪಗೆ ಪೋಟಿದ್ರು ಅಡ್ತೆ ಅಂಚಿನ ಮಲ್ಲ ಒಂಜಿ ಬೇಲೆ ಮಲ್ತಾರೆ ಬಂದ ಮಲ್ಲ ಒಂಜಿ 6 ಮಲ್ಲ ಒಂಜಿ ಬೇಬಂಡ ಇತ್ತ ದುಮ್ಮದ ಕಟ್ಟಡ ಸರತ್ತೆ ಅಂಚಿನ ಪುರ ಅಂಚಿನ ಬೇಲೆ ಮಾಡ್ತಾರೆ ಒಂಜಿ ಅರೆಗೆ ಮಲ್ಲ ಸೊಲ್ಮೇಲೆ ಯಾನು ಸ್ವಲ್ಪ ಸಂದೊಳ್ಳೆ ಅರೆ ಅದೇ. ಓಕೆ. ಸೆಲೆಕ್ಟ್ ಬಂದ ಸ್ವಲ್ಪ ಸಂದ ಬಂದ ಇತ್ರ ಇಲ್ಲ ಪಗಲ್ ಬರ್ತಾರೆ ಯಾಲ ಈ ಪಗಲ್ ಬರ್ತಾರೆ ಪೋಡಿದ್ರು ಅಂಚಿನ ಸರ್ ಗೊತ್ತಂಡೆ ಆಶೀರ್ವಾದ ಸದಾ ನಿಕಲ್ಲ ಆಶೀರ್ವಾದ ಸದಾ ಉಪ್ಪಾಡು ಬಂದಕ್ಕೆ ಏನೊಂದಿಲ್ಲ ರೀ ಶೋಭಕ್ಕ ಆಶೀರ್ವಾದ ಬಂದ ಆನೆಗೆ ಮುಲ್ಪಾಯಿ ಮುಲ್ಪುಡತ್ತು ಅಂಚಿನ ರಾಜ ಪ್ರಶಸ್ತಿ ಕೂಡ ಸತ್ಯ ಹೆಂಗಲ್ಲ ಆಶೀರ್ವಾದ ಆತೆ. ಓಕೆ. ಅನುಗ್ರಹ ಗ್ಯಾಪಲ್ಲ ಒಂದು ಪಡೆದ ಧೈರ್ಯ ಆತೆ ನಿಜ ಅಜ್ಜನ ಆಶೀರ್ವಾದ. ಓಕೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಮೇಡಮ್. ಇರಾಗ ಮಸ್ತ್ ಮೇಡಮ್ ಇರಾಗ ಇರ್ಮಲ್ದಿ ನಾವು ಈ ಒಂಜಿ ರೆಸ್ಕ್ಯೂಡ್ದು ಮಸ್ತ್ ಅಭಿಮಾನ ಕುಲ್ಲೇರು ಮಸ್ತ್ ಕಾಲ್ ದ ಮಿತ್ ಕಾಲ್ ಬರೋಂದೇ ಉಂಡು. ಇರೇಗೆ ಅಪ್ರಿಸಿಯೇಷನ್ ಮಲ್ಪೋಡು, ಇರೇಗೊಂಜಿ ಪ್ರಶಸ್ತಿ ತಿಕ್ಕೋಡು, ಇರೇಗೆ ಸನ್ಮಾನ ಮಲ್ಪೋಡು ಬಂದ ಸೇಮ್ ವೇ ಮಸ್ತ್ ಸೋಷಿಯಲ್ ಮೀಡಿಯಾಡ್ಲ ಕಮೆಂಟ್ಸ್ ಬರೋದುಂಡು. ರಿಯಲ್ ಹೀರೋ ಶೋಭಾಕ ಗೊಂಜಿ ಸನ್ಮಾನ ಮಲ್ಪ್ಲೆ ಸರ್ ಚಂದ್ರಹಾಸ್ಯರ್ ಪಾಡ್ದೇರೆ ಆಯ್ತೊಟ್ಟಿಗೆ ಶೋಭಾಕ ಇರನ ಧೈರ್ಯಗ ಮೆಚ್ಚೋಡು ಪಂಡ್ ಕವಿ ಐಶು ಪಾಡ್ದೇರೆ. ಸೊ ಅಂಚ ಮಸ್ತ್ ಜನ ಕಾಲ್ ದ ಮಿತ್ ಕಾಲ್ ಬರೋದುಂಡು. ಇರೊಂಜಿ ಧೈರ್ಯ ಮಾತೆಲ್ಲ ಪ್ರಶಂಸೆ ಮಾತಾಡಲ್ಲ. ಕುಡಂಜಿ ಕಾಲಲ್ಲಿ. ಹಲೋ ಸರ್, ನಮಸ್ಕಾರ. ಸರ್ ನಮಸ್ಕಾರ. ನಮಸ್ತೆ ಸರ್, ಕೇನುಂಡೆ ಸರ್. ನಮಸ್ತೆ, ಕೇನುಂಡೆ ಸರ್. ಇದು ಓಲಾ ಪೋದು ಓರೆಗೆ ತೆಗೆದುಕೊಂಡು ನಾನು ಸೋಪ ಕಂಚಿನ ಅಂಗಿ ಮಲ್ಲಂಗಿ ಬೀರೆ ಲೇಮಂಡೈತೆ ಸುರುಟು ಬಂದಾಟ ಮಲ್ಲೆ ಐತೆ ಕಚ್ಚಂಡು ಸರತೆ ಮಲ್ಲ ಬೇಲೆ ಮಾಡ್ತೀರಿ ಕೂಡ ಅಂಗಿ ಆನೆಗೆ ಎಲ್ಲೆ ಕೊಡು ತೂರಿನ ಮಟ್ಟ ರಾಜ ಅಂಗಿ ಸರ್ಕಾರ ಮಲ್ಲಂಗಿ ಮಟ್ಟಡಂಗಿ ಮಲ್ಲ ಪ್ರಸೆ ಕೊಡು ಸರಿ ಎನ್ನಂಗಿ ಆಸ್ಪದ ಪ್ರಾಡ್ ಇಲ್ಲ ಅರೆಗೆ ಪ್ರಾಡ್ ಇಲ್ಲ ಅದೇ ಅಂದಪ್ಪ ಧೈರ್ಯ ಧೈರ್ಯ ಸರಿ ಪಲ್ಲೆ ಸರ್. ಮೆಚ್ಚೋಡ ಧೈರ್ಯ ಮೆಚ್ಚೋಡು ಅದೇ ನಿಜ ದಯವೆಚ್ಚ
ಅಂದಪ್ಪ ಬಾಬು ಸರ್ ಅನುಗ್ರಹ ಹೊಂಜಿ ಅನುಗ್ರಹ ಬಾರ್ ಬಾರಿ ಅಂದಪ್ಪ ಸತ್ಯ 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 ಇನ್ನ ಪುದರ್ ಸರ್ ಒಲ್ಪಡ್ದು ಸರ್ ಗೋಪಾಲ್ ಸಾರಂಟೇಜ್ ಅವರ ಓಕೆ ಓಕೆ ಥ್ಯಾಂಕ್ ಯು ಸೊಲ್ಮೇಲ್ ಸರ್ ಥ್ಯಾಂಕ್ ಯು ಕುಡಂಜಿ ಕಾಲರ್ ಇಲ್ಲರ ಹಲೋ ಸರ್ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಸರ್ ಗಂಗಾಧರ್ ಎಳತ್ತೂರು ಗಂಗಾಧರ್ ಎಳತ್ತೂರು ನಮಸ್ಕಾರ ಸರ್ ಗಂಗಾಧರ್ ಸರ್ ಪಾತಿರ್ಲೆ ಸರ್ ರೂಪು ಈರೆಗ್ ಧನ್ಯವಾದ ಕೊಡ್ಪ ದಯಪಂಡ ಈರು ರೀತಿ ನಿರೂಪಣೆ ಮಲ್ಪಾರು ಐದು ಪಕ್ಕ ಯಾನು ಶೋಭಕ್ಕದು ಪಾತ್ರವೆ ಪಲ್ಲೆ ಸರ್ ಸೊಲ್ಮೇಲು ಆರ್ನ ಧೈರ್ಯ ಸಾಹಸಗು ಮೆಚ್ಚುನ ವಿಷಯ ಆತೆ ಆಂಡ ಆತೆ ಆತೆ ದಾಲ್ಕೊಂಡ ಇಕ್ಕೆ ಪನ್ಪರಿ ಜಾಗ್ರತೆನೆ ಪರ್ಪುಸಿ ಜಾಗ್ರತೆ ಅಪ್ಪ ಆತೆ ಅಪಾಯಕಾರಿ ಅಪಾಯಕವೇ ಜಾಗ್ರತೆ ಜಾಗ್ರತೆ ಬೋರ್ಡು ಅದೇ ಜಾಗ್ರತೆ ಬೋರ್ಡು ಕರೆಕ್ಟ್ ಅವು ಮುಖ್ಯವಾದ ಉಂಟೆ ಅಂಡ ಶೋಭಕ ಈರ್ನ ಸಾಹಸನ್ನು ಮುಂದುವರಿಸಿಲ್ಲ ಜಾಗ್ರತೆ ದೀಗೆ ಮುಂದುವರಿಸಿಲ್ಲ ಅದೇ ಸರಿ ನನ್ನ ಪಲ್ಲೆ ಎಸ್ ಸರ್ ಪೊರ್ಲುದ ಪಾತ್ರ ಓಕೆ ಥ್ಯಾಂಕ್ ಯು ಸರ್ ಅನ್ಕೆ ನೋಡಿತ್ತೆ ಥ್ಯಾಂಕ್ ಯು ಶೋಭಾ ಮೇಡಮ್ ಪಾತ್ರ ನೋಡಿತ್ತೆ ಇತ್ತೆ ವಿಷಯ ಪನಗ ಜಾಗ್ರತೆ ಮಸ್ತ್ ಮುಖ್ಯ ಪನ್ಪಿರ್ತೆ ಪನಗ ಪತ್ತು ನಂದು ಆಣ ಒಂಚೂರು ಡೇಂಜರ್ ಅತ್ತೆ ಒಂಜುಳೆ ನಾಗರಾವು ಮಿನಿ ಚುಚ್ಚಿಂಡು ಪನ್ಪುನಂಚಿನ ವಿಚಾರ ಅತ್ತಡ ಬೇತೆ ಮಿನಿ ವಿಷಕಾರಿ ಹಾವು ಚುಚ್ಚಿಂಡು ಪನ್ಪುನಂಚಿನ ವಿಚಾರ ಸೊ ಅಪಗೀರ್ ದಾದ ಮನ್ಪೋರ್ ಮೇಡಮ್ ದಾದ ಮನ್ಪಾರ್ ಜಾಗ್ರತೆ ಯಾನೆ ಮನ್ಪೋಡು ಅವನಿಗೆ ಎಂಚ ಜಾಗ್ರತೆ ಮನ್ಪೊಲಿ ಪನ್ಬಿಡ್ದೆ ಬಣಗ ಒಂಜಿ ಸೇಫ್ಟಿ ಜ್ಞಾನದಲ್ಲ ಪತ್ತ ನೋಡು ಅಂಡ್ ಅಭ್ಯಾಸನೇ ಪಂಡ ಸೇಫ್ಟಿ ದಲಿತ ಮನ್ಪುಜಿ ಅಂಡ್ ಮಾತೆರ್ಲ ಪನ್ಪು ನಮ್ದು ತುನಾಗ ಎನ್ನಮಿತ ಆತೊಂಜಿ ಈತ ಜನ ಅಭಿಮಾನಿ ಇಪ್ಪುನಾಗ ನನ್ನಂಚೂರು ಸೇಫ್ಟಿ ಮನ್ಪುಗ ಮನಸ್ಸು ಉಂಡು ಎಸ್ 100% ದಾಯಗೊತ್ತನೆ ಕೆಲವು ಜನ ಪಾತ್ರ ಕೇಂಡರೆ ಸ್ವಾಮಿ ಅಜ್ಜನ ಆಶೀರ್ವಾದ ಒಪ್ಪಾಡು ಬೊಕ ದೈವದೇವನ ಆಶೀರ್ವಾದ ಒಪ್ಪಾಡು ಇರನ ಮಿತ್ ಬೊಕ ಇರಿಗೆ ಎಡ್ಡೆ ಅವಾರ್ಡ್ ಪನೊಂದುಲೇರು ಪನಗ ಇರನ ಮಿತ್ ಇರೆಗ್ ರಾಜ್ಯ ಪ್ರಶಸ್ತಿ ತಿಕ್ಕಾಡು ಈರಿ ಎಡ್ಡೆ ಅವಾರ್ಡ್ ಪನೊಂದುಲೇರು ಪನಗ ಇರನ ಮಿತ್ ಆತ ಮೋಕೆ ದಿಗೊಂದೇರು ನಮ್ಮ ತುಳುನಾಡು ಜನಕುಲು ಆತ ಇಷ್ಟಪಡದೇರು ಪನ್ನಗ ನಿಜವಾದ್ಲ ಬಾರಿ ಖುಷಿ ಆಪುಂಟು ನಾಗ ದೇಪಣಗ ಇರು ನಿಜವಾದ ದಾದ ಮನ್ಪರ್ ಮೇಡಮ್ ದೇಪಣಗ ಈತ ಇರೆಗ್ ಮೋಕೆ ಕೊರೊಂದುಲೇರು ಪನ್ನಗ ಮಸ್ತ್ ಜನಕ್ಕೆ ಇರ್ ಮಸ್ತ್ ಇಷ್ಟ ಆತಾರ ಮಸ್ತ್ ಅಭಿಮಾನ ನಕ್ಕುಲೇರು ಇರೆಗ್ ಪನ್ನಗ ಇರನ ಧೈರ್ಯ ದಾದ ಮನ್ಪರ್ ಎನ್ನೊಂಜ ಅಕಲ್ಲ ಎನ್ನೊಂಜ ಫ್ಯಾಮಿಲಿಯಿಂದ ಪನೋಲಿ ಫ್ಯಾಕ್ಟ್ ಎನ್ನದಿತ್ತಾರ ಈತ ವೈರಲ್ ಆಪರ್ ಅತೆ ಮೇಡಮ್ ಪ್ರತಿ ಮಾತ್ರ ಬುದ್ಧಿ ನೀತಿ ಆಶೀರ್ವಾದ ಮಂತೇರೆ ನಿಜ ಎನ್ನದಿತ್ತಾರ ಮೇಡಮ್ ಈತ ಜನ ಇರೆಗ್ ಮೋಕೆ ಕೊರ್ಪೇರಿ ಈತ ಜನ ಒಂಜಿ ಅಪ್ರಿಶಿಯೇಟ್ ಮಲ್ಪೇರಿ ಪ್ರಶಂಸೆ ಮಲ್ಪೇರಿ ಒಂಜಿ ವಿಡಿಯೋ ಬಂದು ಎಂದಿತ್ತಾರ ಆತೆ ಓಕೆ ಆ ವಿಡಿಯೋ ಬಂದದ್ದು ಗೊತ್ತಿತ್ತಿನ ಇರೆಗ್ ಈತ ವೈರಲ್ ಆಪುಣದ ಎಂದಿತ್ತಾರ ಅದೇ ನಿಜ ಅದೇ ಓಕೆ ವಿಡಿಯೋ ಇದೀನಿ ಇರವು ಒಂದೇ ಓಕೆ ಬಟ್ ಈರ್ ಉಚ್ಚು ಪತ್ತನೆಟೆ ಬಿಸಿ ಆದಿತ್ತಾರೆ ಇರೇ ಗೊತ್ತೈತಿ ದಾದಾ ಒಂದುಂಡು ಯಾಲ ಫಸ್ಟ್ ವಿಡಿಯೋ ವೈರಲ್ ಆನಾಗ ಇಂಕೊಲ್ ಮುಕ್ಕಲ್ ಮಾತ ಮುತ್ತೋದೇರಪ್ಪ ಮೇರು ಒಂಜಿ ಪೊಂಜು ಪತ್ತೊಂದುಲ್ಲ ಇರತ್ತ ಪಂದೆ ಇಂಕ್ಲೆಗ್ಲ ಅವೇ ತುನಗ ಶಾಕ್ ಆಯ್ನ್ ಬೊಕ್ಕ ವಿಷಯ ಗೊತ್ತುಂಡು ಈರು ಆ ಉಚ್ಚು ಅಟ್ಯಾಕ್ ಮಲ್ಪರ ಬನ್ನಾಗಲ್ಲ ಪೆರ್ಮರಿ ದುಂಬು ಅಟ್ಯಾಕ್ ಮಲ್ಪರ ಬನ್ನಾಗಲ್ಲ ಈರು ಅವೇನೊಂಜಿ ಆತು ಒಂಜಿ ನೆತ್ತಿ ಧೈರ್ಯ ಒಂಜಿ ಏನು ಪತ್ತುವರ ಪನ್ನಾಗ ನಿಜವಾದ್ಲ ಅಪಗ ಗೊತ್ತಾಯ್ನಿ ಇನ್ನೊಂಜಿ ಧೈರ್ಯ ಏತುಂಡು ಪಂಡದು ಸೊ ಸಚ್ ಅ ಗ್ರೇಟ್ ಲೇಡಿ ನೋಡೋಣ ಆ ಒಂಜಿ ವಿಚಾರ ಕುಡಂಜಿ ಕಾಲರ್ ಲೇರ ಹಲೋ ಸರ್ ನಮಸ್ಕಾರ ಹಲೋ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ಪಡ್ದೆ ಸರ್ ಮುಲ್ಕಿ ದಯಾನಂದ್ ಮುಲ್ಕಿ ನಮಸ್ಕಾರ ಸರ್ ದಯಾನಂದ್ ಸರ್ ಪಾತ್ರಲ್ಲ ಸರ್ ಒಂದು 6 ಹಂಜ ಮೊಬೈಲ್ ಫ್ರೀ ಎಂಕ್ಲು 6 ಬರ್ತನೇನು ಬಾತಿತ್ತು ಬಾರಿ ಖುಷಿ ಆಗ 6 ಬತ್ತಿನ ಒಂದಿತ್ತು ಮುಂದೆ ಆತೆ ಓಕೆ ದಾದ ಬನ್ಪರ
ಪಲ್ಲೆ ಅರೆ ರಟನೆ ಅಲ್ಪಡು ಮಾತುಗಳ ಕೋಡಾರಂತೀನಿ ಕಾಲೇಜ್ ಸನ್ಮಾನ ಮಲ್ಪಡು ಪೂರ ಸೇರಿ ಅದೇ ಶ್ಯೂರ್ ಮಲ್ಪುಗ ಸರ್ ಮಲ್ಪುಗ ಪಕ್ಕ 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 ಎಸ್ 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 ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಮಸ್ತ್ ಜನ ಕಾಲ್ ಮಲ್ತದ್ದು ಶೋಭಕ್ಕ ಅವೇ ಶೋಭಕ್ಕ ಒಂಜಿ ಎಡ್ಡೆ ಸನ್ಮಾನ ಅವಡು ಎಡ್ದು ಕಾರ್ಯಕ್ಕೆ ದೈವದೇವರು ಎಡ್ಡೆ ಮಲ್ಪಡು ಅವೇ ಒಂಜಿ ಪಾತ್ರ ಪರೊಂದಿದೆ ದೆಪಣಗ ಅಂಚಿನ ಧೈರ್ಯ ಬೋಡು ದೆಪಣ ಇತ್ತ ಒಂಜಿ ಶೋಭಕ್ಕ ಈ ಬೇಲೆ ಒಂದು ಸ್ಟಾರ್ಟ್ ಮಲ್ದಿರ್ ಪನ್ನಾಗ ಕೆಲವು ಪುಂಡುಲೆಗ್ಲ ಧೈರ್ಯ ಬರ್ಬೋದು ದೆಪಣಗ ಅವು ಮೈಂಡ್ ಸೆಟ್ ದೆಪಣಗ ಪುಂಡುಲು ಈ ಬೇಲೆ ಮಲ್ಪುಜಿರು ಪುಂಡ್ಲೆಗೆ ಈ ಬೇಲೆ ಮನ್ಪರ ಆಪುಜಿ ಪರ್ಮುಚಿನ ಮೈಂಡ್ ಸೆಟ್ ಈ ನೆಕ್ಕದಾದ ಮನ್ಪರ ಮೇಡಮ್ ದೆಪಣಗ ಪುಂಡುಲೆಗೆ ಈ ಬೇಲೆ ಮನ್ಪರ ಸಾಧ್ಯಜ್ಜಿ ಉಚ್ಚು ಪತ್ತರ ಸಾಧ್ಯಜ್ಜಿ ಒಂದು ಆಣುಲ ಬೇಲೆ ಪರ್ಮುಚಿನ ಮೈಂಡ್ ಸೆಟ್ ಉಪ್ಪುನದು ನೆಕ್ಕಿರ್ ದಾದ ಮನ್ಪರ್ ಇಜ್ಜಿ ಸರ್ ಯಾನು ಮನಸ್ಸಿದ್ದಾರೆ ಮಾರ್ಗ ಕರೆಕ್ಟ್ ಮನಸ್ಸಿತ್ತು ನಂಡ ಓವೆಲ್ಲ ಎದುರುಸಾವ ನಾನು ಕೊನೆ ಮನ್ಪೋಲಿ ಪಂಚ ಧೈರ್ಯ ಮನಸ್ಸಡಿತ್ತನಲ್ಲ ಓವೆಲ್ಲ ಎದುರುಸಾವಲಿ ಅನ್ಕೋಣ ಏನ ಮನಸ್ಸು ಅತೆ ಅತೆ ಅವು ಧೈರ್ಯ ಇತ್ತು ನನಗ ಇಂಚಿನ ಬೇಲೆ ಹಾಪುಂಡು ಅಪ್ಪಗ ಅತೆ ಕೊನ್ನು ಪಂಪನೇನ ಮರತು ಬಿಡೋಡು ಕರೆಕ್ಟ್ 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 ಒಂಜಿ ಅನುಲ್ಲ ಕೊನೆ ಪಂಪನೊಂಜಿ ಮನ್ಪೋಲಿ ಅತೆ ಓವೆಲ್ಲ ಎದುರುಸಾವಲಿ ಆತೆ ನಿಜ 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 ಇಂಕ ಅಪ್ಪಗ ಸತ್ಯ ಅವು ಮೈಂಡ್ ಸೆಟ್ ಆ ಮೈಂಡ್ ಸೆಟ್ ಬುಡ್ದು ಬಾತು ಮನ್ನಾಗ ನಮಕ್ ಆಪುಂಡು ಬನ್ನಾಗ ಆಪುಂಡು ನಿಜವಾದ್ಲ ಅವಿ ನೀರು ಮಲ್ತದ ತೋಜಾದಾರು ಅವು ನಿಜವಾದ್ಲ ಪೆರ್ಮೆದ ವಿಚಾರ ಕುಡೊಂಜಿ ಕಾಲರ್ ಲೇರು ಹಲೋ ಸರ್ ನಮಸ್ಕಾರ ಹಲೋ ನಮಸ್ತೆ ಮೇಡಮ್ ಇರಪುದರ್ ಒಲ್ಪಡ್ದು ನಾನು ಪಡುಬಿದ್ರಿಂದ ಸರ್ ಪಡುಬಿದ್ರಿಂದ ಮಾತಾಡೋದು ಪಡುಬಿದ್ರೆಯಿಂದ ತಮ್ಮ ಹೆಸರು ಮೇಡಮ್ ನಂದು ಹೆಸರು ಸಾಯಿರಾ ಅಂತ ಹೇಳಿ ಸಾಯಿರಾ ಅವ್ರು ನಮಸ್ತೆ ಮೇಡಮ್ ನಮಸ್ತೆ ಮಾತಾಡಿ ಮೇಡಮ್ ಏನ್ ಹೇಳ್ತೀರಿ ನಮ್ಮ ಜೊತೆ ಎಸ್ ಮೇಡಮ್ ಸರ್ ತುಂಬಾ ಥ್ಯಾಂಕ್ಸ್ ಅವರಿಗೆ ಓಕೆ ಮೈನ್ ಅಂತ ಹೇಳಿದ್ರೆ ಅವ್ರ ಸೇಫ್ಟಿ ಮೈನ್ ಫಸ್ಟ್ ಸೇಫ್ಟಿ ಮಾಡ್ಬೇಕು ಸರ್ ಅವರು ಅಲ್ವಾ ಓಕೆ ತುಂಬಾ ಸೇಫ್ಟಿ ಮಾಡ್ಬೇಕು ಅವರು ಕೆಲಸ ಮಾಡ್ತಿದ್ದಾರೆ ತುಂಬಾ ಒಳ್ಳೇದು ಓಕೆ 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 ಅಲ್ವಾ ನಿಜ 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 ಎಸ್ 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 ಮೇಡಮ್ ನೋಡ್ತಾ ಇದ್ದೇವೆ ಟಿವಿಯಲ್ಲಿ ಅಲ್ವಾ ತುಂಬಾ ಖುಷಿ ಆಗ್ತಿದೆ ನೋಡಿ ನಮ್ಗೆ ಅಲ್ವಾ ನಿಜ ನಿಜ ಎಸ್ ಮೇಡಮ್ ಹೆಣ್ಮಕ್ಕಳು ಹೀಗೆ ಮಾಡುವಾಗೆಲ್ಲ ಖುಷಿ ಆಗ್ತದೆ ಅಲ್ವಾ ಓಕೆ ಓಕೆ ಶೋಭಾ ಅಕ್ಕ ಅವರು ಇದಾರೆ ಮಾತಾಡಿ ಒಂದೆರಡು ಮಾತಾಡಿ ನೀವೇ ಮಾತಾಡಿ ಮೇಡಮ್ ಏನ್ ಹೇಳ್ತೀರಿ ಆಯ್ತಾಯ್ತು ಅದೇ ಶೋಭಕ್ಕ ನಮಸ್ತೆ ಅಲ್ಲ ನಮಸ್ತೆ ಕೇಳಿಸ್ತಿಲ್ಲ ಶೋಭಕ್ಕ ಹೇಗಿದ್ದೀರಾ ಓಕೆ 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 ಎಸ್ ಮೇಡಮ್ ಎಸ್ ಥ್ಯಾಂಕ್ ಯು ಶೋಭಕ್ಕ ಇನ್ನು ಮೇಲೆ ಮಾಡುವಾಗ ಸೇಫ್ಟಿ ಮಾಡಿ ಜಾಗ್ರತೆ ವಹಿಸಿ ಓಕೆ ಓಕೆ ಎಸ್ ಮೇಡಮ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮೇಡಮ್ ಏನಿಲ್ಲ ಶೋಭಕ್ಕ ಏನಂತ ಹೇಳಿದ್ರೆ ಅವ್ರದ್ದೊಂದು ಕನ್ಸರ್ನ್ ನಿಮ್ಮ ಮೇಲೆ ಅಂದ್ರೆ ನೆಕ್ಸ್ಟ್ ಇರ್ ಮಲ್ಪನಾಗ ಒಂಚೂರು ಸೇಫ್ಟಿ ಇಲ್ಲ ತೂಲೆ ಏನ್ ಪನ್ನಾಗ ಇರ್ನ ಬಗ್ಗೆ ಒಂಚೂರು ತೂಲೆ ಡೈರೆಕ್ಟ್ ಒಂದು ಮಲ್ಪೊಡೆ ಪೋಡ್ಚಿ ದೆಪಡ ಇರ್ನ ಮಿತ್ತು ಒಂಜಿ ಆತ ಕನ್ಸರ್ನ್ ದಿತ್ತೀರ್ ಮಾತೇರ್ಲ ದಯಪಣಗ ಇರೊಂಜಿ ಆಸ್ತಿ ಇತ್ತಿಲಾಕ ದಯಪಣಗ ಈ ಧೈರ್ಯ ಇತ್ತು ಮಾತೆರೆಗ್ಲಿರ್ ಕೊಡ್ತಾರ ಸೊಂಚ ದುಪ್ನಾಗ ಆ ಧೈರ್ಯ ಒರಿಯೋಡು ನಲ್ಲಾತ್ ಜನ ಇಂಚ ಬೇಲೆ ಮಾಡ್ಬಿಡಾಗ ನಲ್ಲಾಚೂರು ಒಂಚೂರು ಸೇಫ್ಟಿ ಮಲ್ಪಲೆ ಪಂಡು ಅಕ್ಲೊಂಜಿ ಇಲ್ಲಿ ಕನ್ಸರ್ನ್ ಇರ್ನಮಿತ್ತು ಓಕೆ ಎಸ್ ಮೇಡಮ್ ಕುಡೊಂಜಿ ಕಾಲರ್ ಅಲ್ಲೇ ಹಲೋ ಸರ್ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಸರ್ ಇರಪುದರ್ ನಮಸ್ತೆ ಆರಾಮ ಸರ್ ಹಿರೇನ್ ಚೊಲ್ಲರ್ ಆರಾಮ ಪುತ್ತೂರುಡ್ದು ಶಿವಪ್ರಸಾದ್ ಪಾತೇರ್ ಪುತ್ತೂರುಡ್ದು ಶಿವಪ್ರಸಾದ್ ಸರ್ ನಮಸ್ಕಾರ ಸರ್ ಪಾತಿರ್ಲೆ ಸರ್ ಶೋಭಾ ಕೊಲ್ಲೇರು ಶೋಭಾ ಕೊಲ್ಲೇರದ ಇಂದು ಆರ್ನ ಬೇಲೆ ಬಾರಿ ಮಸ್ತ್ ಚರ್ಚೆ ಆವೊಂದುಂಡಿತ್ತೆ ಪೂರ ಬಾರಿ ಫೇಮಸ್ ಆತೇರಿ ಮೂಜಿ ದಿನ ಇತ್ತೆ ಬಾರಿ ಆರೆಗೊಂಜಿ ಎಡ್ಡೆ ಪ್ರಶಸ್ತಿ ಕೊರಡು ನಿಜವಾದ ಬೆಳ್ತಂಗಡಿ ಶಾಸಕರಡು ಒಂಜಿ ಪಾತೆರ್ದು ಹರೀಶ್ ಪುಂಜಾರಡ ಪಾತೆರ್ದು ಅತೆ ನಿಜ ನಿಜ ಅಪ್ಪ ಸತ್ಯ ಸತ್ಯ ಅತೆ ಅದೇ ಇರೆಗ್ಲ ಅವೇ ಒಂಜಿ ಆಸೆ ಬಣ ಅರೆಗೊಂಜಿ ಪ್ರಶಸ್ತಿ ಕೊರಡು ಬಂದು ಪಾತೆರ ಪನ್ನೊಂದುಲ್ಲ ಇರ್ಲ ಅನ್ನೊಂದು ಖಂಡಿತವಾದ ಆತೆ ಓಕೆ ಓಕೆ ಎಸ್ ಸರ್ ಎಸ್ ಸರ್ ಮಾತಾಡಲ್ಲ ಒಂಜಿ ಪೋಡಿಗೆ ಇತ್ತು ನೈನ್ ಬರ ಒಂಜಿ ಮಂತದು ಪಂಡದು ಕೊರಡು ಆಯ್ತ ಬಗ್ಗೆ ಪೂರ ಮಾತಾಡಲಿ ಅದೇ ನಿಜ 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 ಎಸ್ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲು ಓಕೆ ಓಕೆ ಪಾತ್ರ ಒಂಜಿ ಪಾತ್ರ ಅವೇ ಒಂಜಿ ಪ್ರಶಸ್ತಿ ಕೊರಡು ಒಂಜಿ ಅರೆಗೆಡ್ಡೆ ಅವಡು ದೇವಡ 10 ಜನ ಅಭಿಮಾನಕ್ಲಿನ ಸಂಪಾದನೆ ಮಲ್ತೇರು ಬ್ಯೂಟಿಫುಲ್ ಮೇಡಮ್ ಎಸ್ ಕುಡೋಜಿ ಕಾಲರ್ ಹಲೋ ಸರ್ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಮೇಡಮ್ ಇರ್ನ ಪುದರ್ ಒಲ್ಪಾರ್ದು ಶಿರ್ವಾ ಗ್ರಾಮದ ಮಟ್ಟಾರ್ ನಮಸ್ತೆ ಮೇಡಮ್ ಪಾತೆರ್ಲೆ ಮೇಡಮ್ ಪಾತೆರ್ಲೆ ಮೇಡಮ್ ಪಾತೆರ್ಲೆ ಪಲ್ಲೆ ಮೇಡಮ್ ನಮಸ್ತೆ ಶೋಭಕ್ಕ ನಮಸ್ತೆ ಮಲ್ಲಕ್ಕ ಅವ ಇರ್ನ ಮುರೇದ ಬಾರಿ ಖುಷಿ ಅಂತ ಧೈರ್ಯ
ಆತ್ಮಲ್ಲ ಒಂಜಿ ತೆರ್ಮರಿ ಪತ್ತೋಡು ಬಂಡ ಖುಷಿ ಆಗ್ತದೆ ಪತ್ತೆನ ತೂದು ಈತಿಕಿನ ಬಗೆ ಪುರ ಓ ತೆರ್ಮರ್ದ ಉದ್ದೇಜಿ ಆತ ಮಲ್ಲ ತೆರ್ಮರ್ನ ಪತ್ತೆ ಅಂದು ಊರು ಇಡಿ ಬಂದು ಇರ್ಲವೇ ಬಂದಾರ ಬಗ್ಗೆಡು ಅತ್ತು ಆರಂಜಿ ಪತ್ತೆರ್ಲೆ ಮೇಡಮ್ ಪಲ್ಲೆ ಪಲ್ಲೆ ಮೇಡಮ್ ಊರಿಡಿ ಮಾತಾಡ ಇರ್ನಾನೆ ವೈರಲ್ ಪ್ರತಿಯೊಂದು ವಿಡಿಯೋಡು ನೆಟ್ ಪೂರೈತೆ ಸೋಶಿಯಲ್ ಮೀಡಿಯಾ ಪ್ರತಿಯೊಂದು ಇಟ್ಲ ಇರ್ನಾನೆ ವೈರಲ್ ಆತನತ್ತೆ ಅತೆ ನಿಜ ನಿಜ ಪುಣ್ಯ ಉಟ್ಕೊಡು ನಿಂಕ್ಲೆ ಅವ ಏನು ಅತೆ ಪುಣ್ಯ ಬಿದ್ದೆರಡ ಊರಿದೆ ಅತೆ ನಿಜ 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 ಎಸ್ ಮೇಡಮ್ ಎಸ್ ಥ್ಯಾಂಕ್ ಯು ಸೊಲ್ಮೇಲೆ ಮೇಡಮ್ ಪ್ರತಿಯೊಂದು ಜಾಗ್ರತೆ ಎಲ್ಲ ಮೇನ್ ಇದಕ್ಕೆ ಸಾಹಸ ಮುಂದುವರಿಸಲಿ ಜಾಗ್ರತೆ ಮೇನ್ ಓಕೆ ಓಕೆ ಅತೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಸೊಲ್ಮೇಲು ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ಮೇಡಮ್ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ಪಡ್ದು ಇರಾ ಕಂಟೆಂಟ್ ಬಂದವ್ರದ್ದು ಚೆನ್ನಪ್ಪ ಸರ್ ನಮಸ್ಕಾರ ಪಾತ್ರಲೆ ಸರ್ ಸರ್ ಬಾರಿ ಧೈರ್ಯದ ಒಂದು ಹಾ ಪಲ್ಲೆ ಸರ್ ಮತ್ತು ಕ್ರಿಶ್ಚಿಯನ್ ಇಂಗ್ಲಿಗೆ ಮತ್ತು ಕ್ರಿಶ್ಚಿಯನ್ ಇಂಗ್ಲಿಗೆ ಓಕೆ ಪಲ್ಲೆ ಸರ್ ಅಂದೆ ಅಂಚ ಮಸ್ತ್ ಪ್ರಭಾಸ್ ಪನ್ನಿಯರ್ ಫೋನ್ ಮಾಡಿದ್ರು ಓಕೆ ಓಕೆ ಎಸ್ ಸರ್ ಇನ್ನ ಪುದರ್ ದಾದ ಬಂಡ್ರೆ ಸರ್ ಚೆನ್ನಪ್ಪ ಸರ್ ಓಕೆ ಸರ್ ಥ್ಯಾಂಕ್ ಯು ಸೊಲ್ಮೇಲು ಸರ್ ಸೊಲ್ಮೇಲು ಒಂದು ನಮ್ಮ ಮಾತ ಶೋಭಕ್ಕಗೆ ಮೇಡಮ್ ಒಂಜಿ ಬನ್ಪೆ ಕಾಲ್ ದ ಮಿತ್ ಕಾಲ್ ಕಂಟಿನ್ಯೂಸ್ ಬರೊಂದೇ ಉಂಡು ಗೊತ್ತಾಂಡೆ ಐದು ಬೊಕ್ಕ ವಿಷಯ ಬನ್ನಾಗ ಇರಗೆ ಅಕ್ಲು ಪನ್ನ ಮಾತ ಇರಗೆ ಕೇನೊಂದು ಪಂದ್ ಬಹುಶಃ ಇರನ ನೆಟ್ವರ್ಕ್ ಇಶ್ಯೂಸ್ ಪೋವುಲು ಸೊ ದಟ್ಸ್ ವೈ ಈ ಪ್ರೋಗ್ರಾಮ್ ಮುಗಿಬೊಕ್ಕ ಯೂಟ್ಯೂಬ್ ಬೊಕ್ಕ ನಮ್ಮ ಫೇಸ್ಬುಕ್ ಈ ಪ್ರೋಗ್ರಾಮ್ ಸ್ಟೋರ್ ಆದುಪ್ಪುಂಡು ಅಪ್ಪಗೆ ಈ ರಕಲ್ಲ ಒಂಜಿ ಕನ್ಸರ್ನ್ ವಿಷಸ್ ತೂಲೆ ಪಕ್ಕ ಇರ ಭಾರಿ ಖುಷಿ ಆಪುಂಡು ಅಪ್ಪನಾಗ ಆತ್ ಇರ್ನ ಮಿತ್ ಮೋಕೆ ದೀವು ಒಂದೇ ರಕುಲು ಆತ ಇರ್ನ ಮಿತ್ ಇರ್ನ ಕೆಲಸ ಅಂತದ್ದು ಪ್ರಶಂಸೆ ಮಂತದಲ್ಲೇರೆ ಮೆಚ್ಚುಗೆ ಮಂತದಲ್ಲೇರೆ ಬಹುಶಃ ಯಾನಿ ಈ ಪ್ರೋಗ್ರಾಮ್ ನನ್ನಲ್ಲ ಅರ್ಧ ಗಂಟೆ 1 ಗಂಟೆ ದುಂಬು ಕೊನಲಿ ಒರ್ಬರ ಮುಟ್ಟಲ ಕೊನೊಪುನಾತ್ ಜನ ಕಾಲ್ ಮಂತಂದುಲೇರು ದಯಪನಾಗ ಅಂಚಿನ ಕಾಲರ್ಸ್ ಅಂಚಿನ ಅಭಿಮಾನಿ ನಕ್ಲಿರೆ ಗುಲ್ಲೇರು ದಯಪನ್ನಾಗ ಒಂದು ಫಾರ್ ದ ಫಸ್ಟ್ ಟೈಮ್ ಇನ್ ತುಳುನಾಡು ಈ ಒಂಜಿ ಪೊಣ್ಣು ಮಗಲ ಅದು ಈ ಒಂಜಿ ಧೈರ್ಯ ತೂಪಾದರು ಐಕು ಬೋಡದ ನಮ್ಮ ತುಳುನಾಡದ ಜನತೆ ಬಾರಿ ಪೊರ್ಲುಡು ಇರ್ನ ಒಂಜಿ ಈ ಧೈರ್ಯ ಮೆಚ್ಚಿದೇರು ಸೊ ಅಂಚಾದುಪ್ಪನಾಗ ಕೂಡ ಮಸ್ತ್ ಕಾಲರು ಲೇರೆ ಬ್ರಪರಪದೆ ತುಂಬ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ್ ಒಲ್ಪಡ್ದು ಸರ್ ಸೋಮಪ್ಪ ನಾಯಕ್ ಕುಡ್ಲಾರ್ದು ಸೋಮಪ್ಪ ಇರೇ ನಮಸ್ಕಾರ ಸರ್ ಪಾತ್ರಲ್ಲ ಸರ್ ದಾದ ಪನ್ಪಾರ್ ದುಮ್ಮದ ನಿಕ್ಲಿಗೆ ಒಂಜಿ ಎಡ್ಡೆ ನಮಸ್ಕಾರ ನಿಕ್ಲಿಗೆ ನಮ್ಮ ಕುಡ್ಲಾರ್ ಚಾನಲ್ಗೆ ನಮಸ್ಕಾರ ಸರ್ ಥ್ಯಾಂಕ್ ಯು ಬೊಕ್ಕ ಶೋಭಕ್ಕಾಗೆ ಎಡ್ಡೆ ಪ್ರಶಂಸೆ ಬರಡು ನನ್ನ ಆಗ್ಲಿಗೆ ಪ್ರಶಸ್ತಿ ಕೊಡೋರಿಗೆ ಬೊಕ್ಕ ಆರ ಸಾಹಸ ಧೈರ್ಯಕ್ಕೆ ಬಹಳ ಮೆಚ್ಚುಗೆ ವ್ಯಕ್ತಪಡ್ತವೆ ಅತೆ ನಿಜ ಓಕೆ ದಯಪಂಡ ಆ ರೀತಿ ಆಯ್ತು ಎಬ್ಬ ಪತ್ತನಾಗ ಏತು ಸಲ ಅಟ್ಯಾಕ್ ಮಾಡ್ತಾರಿಗೆ ಅಂದಪ್ಪ ಅಂದಲ್ಲ ಧೈರ್ಯ ಕಲೆ ಒಂದೆ ಎಡ್ಡೆ ರೀತಿ ಐನ ಪಕ್ಕರೇನ್ ಮಾಡ್ತಾರೆ ಅದೇ ನಿಜ ಸಾಹಸ ಮೆಚ್ಚುಡು ಯಾರಿಗೆ ಎಡ್ಡೆ ಪ್ರಶಸ್ತಿ ಕರ್ಕೊಂಡು ನನ್ನ ಆಸೆ ಅಭಿಲಾಷೆ ಅದೇ ಓಕೆ ಎಂಕ್ಲೆಗ್ಲ ಅವೇ ಆಸೆ ಎಸ್ ಸರ್ ಥ್ಯಾಂಕ್ ಯು ಶೋಭಕ್ಕ ನನಾತ ಮಿತ್ತಕ್ಲ ಎಡ್ಡೆ ಕೆಲಸ ಮಂತೊಂದು ಎಡ್ಡೆ ಓಕೆ ಸೊಲ್ಮೇಲು ಓಕೆ ಸರ್ ಥ್ಯಾಂಕ್ ಯು ಸೊಲ್ಮೇಲು ಎಸ್ ಸರ್ ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ಓಕೆ ಅಂಚ ಕಾಲ್ ದ ಮಿತ್ ಕಾಲ್ ಬರೊಂದೇ ಉಂಡು ಮೇಡಮ್ ಇತ್ತೆ ಯಾನಿಡ ಕೇನು ಈ ಸಂದರ್ಭ ಒಟ್ಟು ಏತು ಉಚ್ಚು ಪತ್ತಿರ ಟೋಟಲ್ ಆದ ಟೋಟಲ್ ಎಲ್ಲಿ ಮಲ್ಲಾನು 900 ಓಪ 900 ದಾಟದಿಪ್ಪು 900 ಉಚ್ಚುನ್ ಪತ್ತದರಪ ನೈಟ್ ಪೆರ್ಮರಿ ನೈಟ್ ನಾಗರಹಾವು ಓರಿ ದಿನ ಪುರ ಉಚ್ಚು ಪ್ರಾದುಪ್ಪುಂಡು ಅತೆ ವೆರಿ ಡೇಂಜರಸ್ ಇನ್ಸಿಡೆಂಟ್ ಅಲ್ಲ ಆತನೆ ಪನಗ ಒಂಜಿ ಡೇಂಜರಸ್ ಇನ್ಸಿಡೆಂಟ್ ಪನಗ ಒಂಜಿ ಬಾರಿ ಇತ್ತಗಲ ಮರೆಪೆರ ಅಪ್ಪಜಿ ಒಂಚೂರು ಸೀರಿಯಸ್ ಆದಿತ್ತಿನ ಪನ್ನಗ ಒಂಜಿ ಇನ್ಸಿಡೆಂಟ್ ಅಲ್ಲ ಮಿನಿ ಆತನೆ ಉಚ್ಚು ಪತ್ತನಗ ರಕ್ಷಣೆ ಮಲ್ಪುನಾಗ ಓವಾಣ್ಲ ಒಂಜಿ ಡೇಂಜರಸ್ ಸಿಚುವೇಶನ್ ಒಂಚೂರು ಪೋಡಿಗೆ ಆಪಿನಂಚಿನ ಸಿಚುವೇಶನ್ ಮಿನಿ ಆತನೆ ಪೋಡಿಗೆ ಆಪ್ನ ಮಂಡ ನೆರಿಯಡು ಒಂಜಿ ಬಾಲೆನು ಬದುಕಂದು ಬಾಲೆನು ಹೆಬ್ಬಾವು ನಮ್ಗೆ ಒಂದೇ ತರದ ಹೆಬ್ಬಾವು ಅವೇ ನಂಜಿ ಪತ್ತನಗ ಸ್ವಲ್ಪ ಬಾಳೆನು ಬದುಕವನ್ನ ಮತ್ತು ಹೆಬ್ಬಾವನು ಪತ್ತುನ ನಂಚೂರು ಆತಿ ಪನ್ನಗ ಬಾಲೆನ್ ಪತ್ತದಿತ್ತನೆ ಪೆರ್ಮರಿ
ಬಾಲೆನ್ ಪೆರ್ಮಾರಿ ಕಾರ್ಡ್ ಪತ್ತದ ನಿಂಗೆ ತಯಾರು ಮಾಡ್ತಿತ್ತಂಡು ಆ ಟೈಮ್ಗು ಎಂಗ ಕಾಲ್ ಬಂದಾಗ ಬಾಲೆ ಪ್ರಜ್ಞೆ ತತ್ತ ಇತ್ತಂಡು ಬಟ್ ಇಂಚಿಗೆ ಬಾಲೆನ್ ಬರ್ತಾ ಇರ್ಲತ್ತ ಅಂಚಿ ಪೆರ್ಮಾರಿ ಬರ್ತಾ ಇರ್ಲತ್ತ ಆ ತರ ಟಿತ್ತೆ ಲಾಸ್ಟ್ ಮಂಟ್ ಪೆರ್ಮಾರಿನ ಗೋಲಿಂದ ಬಾಲೆನ ಪುತ್ತೂರು ಹಾಸ್ಪಿಟಲ್ ಲೆತ್ತದು ಎನ್ನ ಸ್ವಂತ ಖರ್ಚಡಿ ಅನ್ನ ಲೆತ್ತಬಹುದು ಬಾಲೆನ ಶರ್ಮನ್ ಪರ್ ಲೆತ್ತಾಗ್ತದೆ ಓಹೋ ಬಾಲೆ ಒರಿದನ್ ಪೊನ್ನು ಬಾಲೆ ವಾವ್ ಸೂಪರ್ ಒಂದು ಗ್ರೇಟ್ ಅಂತಲೇ ಒಂದು ಪುರಿ ಇರ್ಮಲ್ತಿನ ಪುಣ್ಯದ ಬೆಲೆ ಬಹುಶಃ ಅಪಗ ನಮ್ಮ ಸಮಾಜದ ದುಂಬುಗೆ ಬೈಜಿ ಇತ್ತ ಸಮಾಜದ ದುಂಬುಗೆ ಬರೋದುಂಟು ಎಪ್ಪಣಗ ಒಂಜಿ ವಿಚಾರ ಉಂಡು ಯೋಗ್ಯತೆ ತಿನ್ನಕ್ಲಿ ಯೋಗ ಬರ್ಪುಣ್ಗೆ ಸೊಂಚಾದಪ್ನಾಗ ಇರಿಗೆ ಯೋಗ್ಯತೆ ಇತ್ತುಂಡು ಸೊ 100% ಈ ಟೈಮ್ ಉಡಿ ಇತ್ತೆ ವೈರಲ್ ಆವೊಂದುಂಡು ಇರ್ನ ಅಪಗ ಮಲ್ದಿನಂಚಿನ ಬೇಲೆ ಉಂಡತ್ತಲೆ ಇತ್ತ ಮುನ್ನೆಲೆಗೆ ಬರೋದುಂಡು ಹ್ಯಾಟ್ಸ್ ಆಫ್ ಮೇಡಮ್ ನಿಜವಾದ್ಲ ದೇವಣ ಒಂಜಿ ಬಾಲ್ಯದ ಜೀವನ ಒರಿಪಾದರೆ ಎಂಗ್ಲೆ ನಿಜವಾದ್ಲ ಗೊತ್ತು ಜಂಕ್ಲು ಮಾಧ್ಯಮದ ಎಂಕ್ಲಿಗೆ ಆ ವಿಷಯ ಪುರ ಗೊತ್ತು ಬಟ್ ಒಂಜಿ ಟೈಮ್ ಒಂದು ಪನ್ಪೇರು ತುಲೆ ದೇವೇರ್ ಪುರ ಈ ಕಾರಣಗಳನ್ನೆಲ್ಲ ಇರು ಮಸ್ತ್ ಸಮಾಜದ ದುಂಬುಗೆ ಬೈದಾರೆ ಈ ಮಲ್ದಿನಂಚಿನ ಬೇಲೆ ಪುಣ್ಯದ ಬೇಲೆ ಇತ್ತ ಸಮಾಜ ಗೊತ್ತಾವೊಂದುಂಡು ನನ್ನ ದುಂಬಗೆ ಪಲ್ಲಕನೆ ಮಸ್ತ್ ಅಂತ ಆಸೆ ಕನಸು ದಾದೊಂಡು ಇರಿಗೆ ಶೌರ್ಯ ಪ್ರಶಸ್ತಿ ಕುನ ಅದ್ರಲ್ಲಿ ರಾಜ್ಯ ಪ್ರಶಸ್ತಿ ಕುನ ಸೊ ಈ ಆಸೆ ದಾದೊಂಡು ಆ ಆಸೆ ಆಯ್ನಾದ ಬಗ್ಗೆ ಈಡೇರಡು ಬಂದ ಎಂಕಲ್ ಒಂಜಿ ಆಸೆ ಸೊ ಆಯ್ತು ನಡುಟು ಮೇಡಮ್ ಇತ್ತೆ ಆ ಒಂಜಿ ಬಾಲೆ ನಿಂಗಡ್ ಬನ್ನತ್ತೆ ಏತ್ ವರ್ಷದ ಬಾಲೆವು ಒಂಜಿ ವರ್ಷಲ 4 ತಿಂಗೊಲ್ದ ಬಾಲೆ ಎಲ್ಲಿಯ ಬಾಲೆ ಕರತೊಂದು ಪೋನಾಗ ಇಲ್ಲದ ಬರಿಟು ನೆಟ್ಟಿ ಇತ್ತು ನಂಚಿನ ಬಾಲೆ ಓಕೆ ಒಂಜಿ ವರ್ಷದ ಇತ್ತು ಓಕೆ ಎಂಚ ಪತ್ತನಿಗೆ ಬಟಾಗ ಪೆರ್ಮಾರಿ ಆ ಬಾಲೆ ಅವು ಬಾಲೆ ಗೊಬ್ಬಂದಿಪ್ಪನಾಗ ಪೆರ್ಮಾರಿ ಅಲ್ಲೇ ಸೈಡ್ ಇತ್ತು ನೆಟ್ಟು ತೂತುಡದ ಅನ್ನ ಇತ್ತು ಅವು ಗೊತ್ತು ಜಂಕ ಯಾನ ಪೋನಾಗ ಮಾತ್ರ ಅಲ್ಲಿ ತೂತುದ ಬರಿಟೆ ಇತ್ತು ಓಕೆ ಆತ ಅಟ್ಯಾಕ್ ಮಲ್ಪುಡೆ ಪೆರ್ಮಾರಿ ಆಕ್ಚುಲಿ ಪೆರ್ಮಾರಿ ಆತ ಅಟ್ಯಾಕ್ ಮಲ್ಪುಡೆ ಪೆರ್ಮಾರಿ ಎಂಕುಲೆ ಯಾನೆ ಮುಟ್ಪನೆ 27 ಚಿಲ್ರದ ಮೂಲೆ ಎಂಕ್ಲೆ ಇಲ್ಲ ಸೈಡ್ ಬರ್ತದೆ 27 kg ಓಕೆ ಅತ್ತ ಒಂಜಿ ಬಾಲೆ ಪೋಂದು ಪುಡ್ವನಾಗ ಆ ಬಾಲೆನ ಅಟ್ಯಾಕ್ ಮಲ್ಪುನದ ಶಕ್ತಿ ಪೆರ್ಮಾರಿಗೆ ಉಪ್ಪುಂಡೆ ಪಂಡದ ಅಪ್ಪನಾಗ ಆ ಟೈಮ್ ಉಡು ಇಪ್ಪುನ್ ಉಪ್ಪುಡತೆ ಓಕೆ ಎಸ್ ಮೇಡಮ್ ಬರ್ತೇನೆ ಒಂಜಿ ಓಕೆ ಈಗ ಮತ್ತೊಂದು ಕರೆ ಇದೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ತಮ್ಮ ಹೆಸರಲ್ಲಿಂದ ಸರ್ ಜಯಂತಿ ಅಕ್ಕನ ಗಂಡನಿ ನಮಸ್ಕಾರ ಸರ್ ದಾಮೋದರ್ ಸರ್ ಪಾತಲ್ಲೇ ಸರ್ ಪೊನ್ನಡ ಬಾರಿ ಖುಷಿ ಎಲ್ಲ ಈಗ ಮತ್ತೆ ಪೋಡಿದ ನಡಪುನ ಎತ್ತು ಆಂಡಲ ಎನ್ನ ಯಜಮಾನಿ ದುಂಪು ಆರ ಬಿಡ್ಬೋದು ಹಲೋ ಪಲ್ಲೆ ಸರ್ ಕೇನುಂಡು ಸರ್ ಪಲ್ಲೆ ಸರ್ ಎಂಕು ಯಾನು ವೈಕಲ ಪೋಡಿದ ನಡಪುನ ಎತ್ತು ಪ್ರತಿ ಒಂಜಿ ಓಲ ಸೊತ್ತು ಬತ್ತನ್ನ ಏನಲ್ಲೆಪ್ಪುನು ಮುಲ್ಪ ವಿಸರ್ಜಂತು ಅವು ಒಂದು ಓಲ ಬತ್ತಂದ ಏನೋಡ ತುಪ್ಪಾರಿ ಅವು ಇಂಚಿನ ಪನ್ಲೆ ಅವು ಬೊಚ್ಚಂಜನ ತುತ್ತನ್ನ ಇನ್ ಲಗಡ್ಡೆಪ್ಪಾರಿ ದುಂಕುಂಡವು ನಂಗೆ ತುಚ್ಚುಡವು ಅತೆ ನಿಜ ಇನಿ ದುಂಕ್ಯಾರ 4 ದಿನ ಬೋಂಡಲ ಉಡುಪುಜಿ ಕರೆಕ್ಟ್ ಇದೆ ಶೋಭಕನ ಈ ಸಾಹಸದ ಬನ್ಪಡ್ ಸರ್ ಇದು ಶೋಭಕನ ಈ ಒಂಜಿ ಸಾಹಸಕ ಧೈರ್ಯಕ್ಕೆ ದಾದ ಬನ್ಪಡ್ ಅಂಚಿನನೆ ಪೊನ್ನು ನಾವ ಪುಟ್ಟೋಡು ಅಂತೀನಿ ಅತೆ ಮಾ ಒಯ್ಕಲ ಪೋಡಿ ಅಂದೆ ಪೋಡು ಹಲೋ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಆಯ್ತೊಟ್ಟಿಗೆ ಎಸ್ ಮೇಡಮ್ ಪಾತಿರ್ವೆ ಇವೆಲ್ಲದ ನಡುವೆ ಬಹಳಷ್ಟು ಜನರು ಇವರಿಗೆ ಪ್ರಶಂಸೆಯ ಜೊತೆಗೆ ಪ್ರಶಸ್ತಿ ಸಿಗಬೇಕು ಅನ್ನುವಂಥದ್ದು ಇವೆಲ್ಲ ಜೊತೆಗೆ ಒಂದು ಆಡಿಯೋ ವೈರಲ್ ಆಗ್ತಾ ಇದೆ ಆ ಒಂದು ಆಡಿಯೋ ಅಂದರೆ ನಮ್ಮ ಶೋಭಕ್ಕಾಗ ಪ್ರತಿಷ್ಠಿತ ಪ್ರಶಸ್ತಿ ಕೊಡಬಂದು ದಾದ ಆಡಿಯೋ ತೂವೊಂದು ಬಲೆ ಹಲೋ ಬ್ಯಾಂಗ್ಳೂರು ಒಂದು ಜೊನ್ನಾರು ಹೋಯ್ಟ್ಲಿ ಇಂದು ಬರ್ತಾ ಅವಡಾರ ಒಂದು ಇಂದು ಮೂಂದಿ ಇಲ್ಲ ನಾಳೆ ನಾಯಿಲ್ಲ ಹಿಂಗೆ ಕೇಳ್ಕೊಂತು ಬಸಿರಾಗ ಗೋಣಿ ಹುಡುಕೋಯಲ್ಲಿ ಯಾವಾಗೂ ಹಿನ್ನೆಲೆ ಅಂದ್ರೆ ಅದೊರು ಪಾಂಬುಡೆ ಬೆಲ್ಲಿ ವಾಟ್ಸಪ್ ಎಲ್ಲ ಬಂದುಂಟುಂಡು ಅದರು ಪಾಂಬು ಬಿತ್ತಿದೆ ಅಲ್ಲ ಒಕ್ಕು ನಾಜು ಇದು ಅದೆಲ್ಲ ವಿಷಯ ಇನ್ನೇನಾಗ ಎಲ್ಲ ಪ್ರಶಸ್ತಿ ಅದು ಇದೆಲ್ಲ ಓಡ್ಕೊಡಾರು ಶೋಭಾ ಕಡೆ ಒಂದು ರೆಕಮೆಂಡ್ ಹಾಕಿಟ್ಟು ರಪ್ಪ ಅಂತ ಅವರು ಶೌರ್ಯ ಪ್ರಶಸ್ತಿ ಕೊಡ್ಪಾಟೋನು ಹತ್ತಾರೆ ಆಳಿಂದಾರ ಅವಡೆ ಹೆಂಗಿದ್ರು ಅಂದ್ರ ಹೆಂಗನೆ ನೋಕೋರು ಬಾಲ ಬಿಡ್ಕಿಟ್ಟು ಹೋಗ್ಕುಂಟು ಡೌಟ್ ಇಂತ ಕ್ಲಿಯರ್ ಆಯ್ತಿಲ್ಲ ಪೆರ್ಮಾರಿ ಅಭಿನಯ ಕ್ಲಿಯರ್ ಆಯ್ತಿಲ್ಲ ಅಂತ ಡೌಟ್ ಇಂತದು ಅದು ಕೋರಿಮಲ್ಲೆ ಉಲ
അങ്ങനെ ബഷീറാക്ക നാരായണക്ക് പോണ കിട്ടൂല ഞാന് ಬಜಿ കഴിച്ച് ತಿಳಿವತ್ತನೆ ಬುಕ್ಕ ಈ ಪೆರ್ಮರಿವರ ಎಂಕಲ್ ಎಕ್ಕತ್ತು ಗೋಣಿ ಪತ್ತರ ಬಂಡೇರಿ ಬೀಲೋಡು ಪತ್ತನು ಬಂಡ ಬೀಲ ಕೈತು ಇಕ್ಕಿ ಬುಕ್ಕ ಬೀಲ ಭಯಂಕರ ಜಾರ್ನು ಐತಿ ಒಂಚೂರು ಬೀಲ ಜಾರ್ನು ಅದು ನೆನೈತೂಲ അങ്ങനെ ನಾನು ಈ ബഷീറാക്കപ്പാവ എങ്ങനെ നമുക്ക് എന്റെ ദിവസം ಅಂತ ആവണ്ടേ അങ്ങനെ കേൾക്കുമ്പോഴത്തേക്കും അയാൾക്ക് തെല്ല് പണിയുള്ള പണി പേടിച്ചിട്ടായിരിക്കും. അതെ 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 ನಾನು വിചാരിച്ചു അങ്ങനെ ആയിട്ടിക്കൊണ്ട് അയാൾ ഗോണി പിടിക്കാൻ പോയിട്ട് മുട്ട പോയിട്ടില്ലേ? മുട്ട പോണു അയാള് ಅದೇ ಅಯಾൾക്ക് ತೆಲ್ಲು ಅದು ಎಂದೇ ಅಂತಂದ ಅದ ಇನ್ನ ಸ್ವಂತಲ್ಲಿ ಅವು ಪೆರ್ಮರಿ ಅಷ್ಟು ಬೇರೆಯವ್ರ ಬೇರಿಗೆ ಉಂಟಲ್ಲಿ അങ്ങനെ ഏഴ് പേടിച്ചിട്ട് പെരുമാറി പോന്നു തലയിൽ പിടിക്കരുത്. അങ്ങനെ ചെല്ല് പേടിയായ അവിടെ ഇതായിട്ട് ಅಂದ್ರೆ വിഷമുണ്ടല്ലേ ಉಂಟು അവിടെ അത് ಮೈನಸ್ ಪಾಯಿಂಟ್ ಆಯ್ತು അവിടെ. പിന്നെ ആയിട്ടിക്കൊണു മൈ ചൊല്ലോതാവില്ല അതിനകത്തെല്ലാം എക്സ്പീരിയൻസ് ഇന്ന പോലെ മുണ്ടി ಉಂಟು പിന്നെ ಭಾರಿ ಧೈರ್ಯಶಾಲಿ ಬಾಕಿದಾಗ ಭಯಂಕರ ಪಣಿಯಿಂದ ಸುದ್ದಿ ಅಶೋಕ್ ಅಣ್ಣ ರೆಡ್ಡಿ ಈಗ ಚೊನ್ನೂಟು ಐಮಗವರು ಶೌರ್ಯ ಪ್ರಶಸ್ತಿ ಏರ್ತು ಕೊಡ್ಪತ್ತನೆ ಗೊಂತೈದಿಕ್ಕು ಅಲ್ಲ ಅಶೋಕ್ ಅಣ್ಣ ಈ ದಿವಸ ಎಲ್ಲ ಕಂಪ್ಲೀಟ್ ಆಯಲ್ ಫುಲ್ ಮಾನಿಟರ್ ಹಾಕಡು ಅಯಲ್ ರಪ್ಪ ಅದಕ್ಕೆ ಮಾಹಿತಿ ಅಲ್ಲಿಗೆ ಗೊಂತೋಡು ಐಕ ರಪ್ಪ ಇದಾಗಡೆ ಅಲ್ಲಿ ಗೊಂತೈದಿಕ್ಕು ആവട്ടെ ഒരു പരിസരത്തിൽ ഇങ്ങനത്തെ ഒരു പെണ്ണിങ് ആ പരിസരത്തിൽ ഒരു ധൈര്യമല്ലേ ധൈര്യം അത്ര ആൾ ഇന്നൊരു അയിമര ഒന്ന് മെച്ചോ ഭയങ്കര മെച്ചോന്നു അത് ഭയങ്കര വീഡിയോ വൈറലായിരല്ലേ വൈറലായിടാ ഭയങ്കര വൈറലായിരത് ನಾ ಇಪ್ಪ നോക്കിട്ട് ನಾನು ಬಸಿರ ಕಡೆಗೆ ಅಂತ ಕಾಲ್ ಉಂಟು ಎಡ್ಕೋಗಾಯ್ತಲೆ അങ്ങനെ എന്തിനുണ്ട് ನಾನು ದಿಸ ಹಾಕುമ്പോತ್ತಿಗೂ ಹಿಂಗನೆ ಅದು ನಂಗಲ್ಲ ಬಸಿರಾಕಾವಲ್ಲ ഇപ്പൊ പ്രശസ്തി കൂടപ്പട്ടതായെങ്കിലു ബസിറാക്കാരെ ಬಿಡೋದಿರ അയാളെ ഒരു ഹെൽപ്പർ ഉണ്ട് ചൊന്നിട്ട് ಊರೇಂದ್ರ ಹೆಂಗೆ വേണ്ട ആക്കോട്ടോ ഈ വർഷത്തിൽ അല്ലെങ്കിൽ പണ്ടേ വർഷത്തിൽ ಹೆಂಗೆ ಬಿಟ್ರೆ പോലെ ഓക്ക് പോവാ ഇപ്പൊ ശോഭക്ക ഒരു ഫോൺ ആക്കുന്നു അല്ല ഇത് ചെറിയ വിഷയമല്ല അത്ര ആള് നോക്കുമ്പോഴത്തേക്കു ശോഭക്ക ഒരു ഓതർ വിളിച്ച് വലിച്ച പോലെ തെർമരി ബീല പിടിച്ചിട്ട് വലിച്ചിട്ട് നീ ചെറിയ വളക്കാമോ നോക്കുവാ ಅಶೋಕ್ ಅಣ್ಣ ಇದ್ರೆ ಗಮನಕ್ಕೆ ಎರ್ತೋಣ ಎರ್ತೊಂದುಟ್ಟು ಇಕ್ಕು ಭಯಂಕರ ಎರ್ತೋಳು ಅಪ್ಪ ಅಪ್ಪಲೆ ಆಪಲೆ ಕೇಟಿಟ್ಟಿಕ್ಕು ಗ್ರೂಪಲ್ಲೆಲ್ಲ ಬಂದ್ರು ಇರೋದು ಭಯಂಕರ ಸ್ಟೇಟಸ್ ಎಲ್ಲ ಇಟ್ರ ಬಸಿರ ಕಡೆದೆಲ್ಲ ತೇಡೋ ನೋವು ಮಾತ್ರ ಎവിടെ ಉಂಟು ಬಸಿರ ಫನಿಂದು ಬುದ್ಧಿ ಅದು പേടിച്ചിട്ട് അത് വിഷയം ഉണ്ടല്ലേ പാവ അയാള് അപ്പറ പോയിട്ടായിട് എന്ന് വന്നേരണ്ടായിട് ഈ ബീലവാർത്തിലെ ബസിറാക്ക തരയാണ് വാർത്ത വേണ്ട ബസിറാക്കാക്ക് ബീല പിടിക്കടേമാ ബുഡേമാ അവിടെ പോണ്ടേമാ ಅಂತಾವುಲ್ಲೇ ವಾಸ್ತುಗೆ ಮರ್ಯಾದಿರ ಪ್ರಶ್ನೆ ಐತಿ ಮರ್ಯಾದಿರ ಪ್ರಶ್ನೆ ಇತ್ತು ಆಮೇಲೆ ಫಸ್ಟ್ ಗೆ ಬರೋ ಜರಿ ಅಲ್ಲಿ ಉಚ್ಚಿರ ಸೇರು ಬೇರೆ ಉಂಟು ಉಂಟು ವಿಷಯ ನಾನು ಕೇಳ್ತಾವ್ರೆ ಅದು ಬಸಿರಾಗ ಕೇಟ್ರೆ ಇನ್ನೊರ್ತ ಕೇಟ್ರೆ ಅಂತಿಲ್ಲ ബസിറാക്ക ബീലവാർത്തലിട്ട് ചൊല്ലുമ്പോ തല വെടിക്കോകെ പോയിട് കറക്റ്റ് ഗമന കൊടുത്തിട്ട് നോക്കോർവുള്ള വീഡിയോത്തെ തല വെടിക്കോകെ പോയപ്പോ ഈ മച്ചൊന്നേ എന്ത് പെരുമാറി അത്തുണ്ട് ബസിറാക്ക കറക്റ്റ് നോക്കറി ഒരു സ്റ്റെപ്പ് ബാക്ക് ಉಂಟು ഔട്രെ ഈ കംപ്ലീറ്റ് ഇൻസിഡന്റ് സ്റ്റോറി കിട്ടിയ അവിടെ അതല്ലാണ്ട് റപ്പൻ ടൈം ಒಂದು ಆರಾಗೈತಾರ അവിടെ ಇದೊಂದು ಚೊಲ್ಲುമ്പോ ಈಸ ಕಾರ್ಯ ಬೋಲೇನೆ ಆಯ್ತು ಆರ ಹೆಂಗ್ ತೊಡುವಾರ ಆಯ್ತು ನೋಕುವ ಸರಿ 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 ನೀವು ಹೋಯ್ತು ಬರ ಬ್ಯಾಂಗ್ಳೂರು ನಾ ಹೋಯ್ತು ಬಂದ
ಎಸಿದು ಶೋಭಕನಿಗೆ ಶೌರ್ಯ ಪ್ರಶಸ್ತಿ ಸಿಗಲೇಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಒಂದು ಆಡಿಯೋ ವೈರಲ್ ಆಗ್ತಾ ಇದೆ. ಯಾವ ರೀತಿ ಈ ವಿಡಿಯೋ ವೈರಲ್ ಆಗ್ತಾ ಇದೆ, ಅದೇ ರೀತಿ ಆ ಆಡಿಯೋ ಕೂಡ ವೈರಲ್ ಆಗ್ತಾ ಇದೆ. ಅಂದರೆ ರಮನಾಥ್ ರೈ ಸರ್ ಜೊತೆ ಮಾತಾಡಬೇಕು ಅಥವಾ ಅಶೋಕ್ ರೈ ಅವ್ರ ಜೊತೆ ಮಾತಾಡಬೇಕು ಅನ್ನುವಂಥದ್ದು, ಹರೀಶ್ ಪೂಂಜ್ ಅವರು ಕೂಡ ಇದ್ದಾರೆ. ಸೊ ಹಾಗಿದ್ದಾಗ ಎಲ್ಲ ನಮ್ಮ ಪ್ರತಿನಿಧಿಗಳು, ಜನಪ್ರತಿನಿಧಿಗಳೇನಿದ್ದಾರೆ ನೋಡಿ, ಅವರೆಲ್ಲರೂ ಕೂಡ ಗಮನಿಸಬೇಕು. ನಮ್ಮ ತುಳುನಾಡಿನ ಹೆಮ್ಮೆ, ನಿಜವಾಗ್ಲೂ ಕೂಡ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಧೈರ್ಯವಂತ ಮಹಿಳೆ ಶೋಭಾ ಮೇಡಮ್ ಅವರಿಗೆ ನಿಜವಾಗ್ಲೂ ಕೂಡ ಅರ್ಹವಾಗಿ ಪ್ರಶಸ್ತಿಗಳನ್ನು ನೀಡಲೇಬೇಕಾಗುತ್ತೆ. ಯಾಕಂದರೆ ಇದು ಜನರ ಒಂದು ಆಗ್ರಹ ಕೂಡ ಹೌದು. ಯಾಕಂದರೆ ಇದು ತುಳುನಾಡಿನ ಹೆಮ್ಮೆಯ ಶೋಭಾ ಮೇಡಮ್ ಅವರು ಮಾಡಿರುವಂತಹ ಧೈರ್ಯ ಸಾಹಸದ ಕಾರ್ಯ. ಸೊ ಹಾಗಿದ್ದಾಗ ನಾವೆಲ್ಲರೂ ಕೂಡ ಹೆಮ್ಮೆ ಪಡುವಂಥ ವಿಚಾರ. ಸೊ ಇನ್ನು ಮುಂದಕ್ಕೆ ನಾನು ಕೊನೆಯದಾಗಿ ಒಂದು 2 ಕರೆಗಳನ್ನು ತೆಗೆದುಕೊಳ್ತೀನಿ, ತದನಂತರ ಕಾರ್ಯಕ್ರಮವನ್ನು ಕೊನೆಗೊಳಿಸ್ತೀನಿ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ಸರ್ ನಮಸ್ತೆ ಸರ್, ಧ್ವನಿ ಕೇಳ್ತಾ ಇದೆಯಾ ಸರ್? ಓಕೆ, ಕರೆ ಕಟ್ಟಾಗಿದೆ. ಕರೆ ಮಾಡಿದಾಗ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ. ಜೊತೆಗೆ ಮತ್ತೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ ಮೇಡಮ್. ನಮಸ್ತೆ. ಇತ್ತೆ ಮಾತೆರ್ಲ ಒಂಜಿ ಪನ್ಪುನೋ ಆತೆ ಒಂಜಿ ವಿಚಾರ ದಪ್ಪಣಗಿರೋಗೊಂಜಿ ಸನ್ಮಾನ ಮಲ್ಪೋಡು ಇರೆಗ್ ಪ್ರಶಸ್ತಿ ತಿಕ್ಕೊಡು ಇರ್ದುಬೊಕ್ಕ ಇರ್ನೊಂಜಿ ನನಲಾತ ಇಂಚಿನ ಒಂಜಿ ಕೆಲಸ ದುಂಬುಗು ಪೋಡು ಪಂದು ಮಾತೆರ್ಲಕ್ಕೆ ಏನೊಂದಿಲ್ಲ ರಂಚದುಪ್ನಾಗ ಮಾತೆರೆಗ್ಲ ಇರ್ ದಾದ ಪನ್ಪರ್ ಮೇಡಮ್ ದಯಪಡ ಮಸ್ತ್ ಅಭಿಮಾನಿ ನಕ್ಲೇನು ಸಂಪಾದನೆ ಮಲ್ದರೆ ಈ ಸಂದರ್ಭ ಮಾತೆರೆಗ್ಲ ಒಂಜಿ ಇರಿನ ಪಾತ್ರ ಲಾಸ್ಟ್ಗ ದಾದ ಪನ್ಪರ್ ಮೇಡಮ್. എനിക്ക് പ്രശസ്തി മാത്രല്ല ആശീർവാദ സദാ ഏപ്പല ಎನ್ನ ತಿಪ್ಪಾಡುಂದಾತೆ ಎಂಗೆ ಮಿತದಾಲ ಉಚ್ಚಿ ಆತೆ ಇತೆ ಈತ್ ಪನಗೆ ಎಂಕ ಒಂಚೂರು ಹುಷಾರಿಜಿ ತೆಮ್ಮು ಬರೋದುಂಡು ಅಂಚೆ ಜಾಸ್ತಿ ಪಾತ್ರ ಒಂದೊಂದು ಈತ್ ಕಂಟಿನ್ಯೂಸ್ ಕಾಲ್ ಬರೋದುಂಡು. ಸೊ ಅಂಚದು ನಾ ಮಾತೆರ್ಲ ಇರಿನ ಮಸ್ತ್ ಪುಗಾರ್ ಒಂದುಲ್ಲೇರೆ ಮಾತೆರ್ಲ ಮಸ್ತ್ ಮೋಕೆ ಕೊಡ್ತೇರೆ ದಾದ ಪನ್ಪರ್ ಮಾತೆರ್ಲ ದಪ್ಪಣಗೆ ಈತ್ ಇರಿನ ಮಸ್ತ್ ಜನ ಇಷ್ಟಪಡೋದುಲ್ಲೇರ್ ಪನಗ ಧರ್ಮನೆ ಇರೊಂದು ಧೈರ್ಯಾಗ ಅಂಚದು ನಾ ಮಾತ್ರೆಗಳು ಒಂಜಿ 2 ಪಾತ್ರ ಪರೋಣನಾಗ ದಪ್ಪಣ ಇರಿನ ನೆಟ್ವರ್ಕ್ ಇಶ್ಯೂಸ್ ಇತ್ತು. ಸೊ ಅಂಚ ಮಾತ್ರೆಗಳಲ್ಲಿ ಪಾತ್ರ ರಾಯ್ಜಿ ದಾದ ಪನ್ಪರ್ ಮೇಡಮ್ ಮಾತ್ರೆಗ್ಲ ಎಂಗ ಮಸ್ತ್ ಖುಷಿ ಮಾತೆರ್ಲ ಫೋನ್ ಮಂತದ ನಂಜಿ ಕಂತಕಲ್ಲ ಕೊನೆ ಪ್ರತಿ ಓರಿಲ ಎಂದ ಪಾತೇರಿ ಕಾಲ್ ಮಂತೇರ ಆಶೀರ್ವಾದಲ ಮಂತೇರಿ ಅಕ್ಲೆಗ್ಲ ಎಂಗೆ ಕುಮಾರನ ಅಭಿಮಾನಿ ಇಲ್ಲೇರ ಅಕ್ಲೆಗ್ಲ ದೇವರು ಬುಲ್ಲುಡೆ ಆಯುರ ಆರೋಗ್ಯ ಆಶೀರ್ವಾದ ಕೊಡ್ದು ಬರ್ಲುಡೆ ಕಾಪಾಡಾಡು. ಅದೇ ನಿಜ ನಿಜ. ಎಸ್ ಮೇಡಮ್, ಥ್ಯಾಂಕ್ ಯು. ಪಲ್ಲೆ ಓಕೆ, ಥ್ಯಾಂಕ್ ಯು. ಓಕೆ ಮೇಡಮ್, ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್. ದಯಪನಗ ಈ ಒಂಜಿ ಪುಣ್ಯದ ಬೇಲೆ ಮಲ್ದಾರ ಎಡ್ಡೆ ಬೇಲೆ ಮಲ್ದಾರ ಐತೊಟ್ಟಿಗೆ ಇರೊಂಜಿ ಮನಸ್ಲಾತೆ ಬನಗ ನೇರವಾದ ಅಡ್ದೊಕ್ಕ ಒಂಜಿ ಪ್ರಾಮಾಣಿಕವಾದ ಇರುಲ್ಲಾರು ನೋ ಡೌಟ್ ಆ ಒಂಜಿ ವಿಚಾರ ದಯಪನಗ ಐಕ್ ಬೋರ್ಡ್ ಅದು ಪನ್ಲಕ್ಕೆ ಎನ್ನ ಕೂಡ ಒಂಜಿ ಪಾತ್ರ ಮಾಡಿ ಯೋಗ್ಯತೆ ತಿನ್ನಕ್ಲೆ ಯೋಗ ಬಂದೇ ಬರ್ಪುಣೊಂದು. ಸೊ ಅಂಚಾದುಪ್ಪನಾಗ ಇರು ದುಂಬು ಮಲ್ದಿನಂಚಿನ ಮಸ್ತ್ ಪುಣ್ಯದ ಬೇಲೆ ವಿತ್ತ ಜನಕ್ಕಲು ಮಾತಿರ್ಲ ಇಡೀ ಸಮಾಜ ಗುರುತಿಸವಣ ದುಂಬಾಗ ಇರ್ ಮಲ್ದಿನಂಚಿನ ಮಾತ ಬೇಲೆಗ್ಲ ನಿಜವಾಯಿನ ಅಂಚಿನ ಒಂಜಿ ಅರ್ಹ ಪುರಸ್ಕಾರ ತಿಕ್ಕೋಡು ಪಂದ ಎಂಕಲ್ನ ಒಂಜಿ ಆಸೆ ಮಾತೆರ್ನಲ್ಲ ಆಸೆ. ಸೊ ಅಂಚಾದುಪ್ಪನಾಗ ಇರ್ನ ಕುಟುಂಬ ಇರ್ನ ಕಂಡನಿ ಅದು ಪಡ ಇರ್ನ ಬಾಲೆ ಅದು ಪಡ ಮಾತ್ರೆಗ್ಲ ಎಡ್ಡೆ ಆವಡು ಐತೊಟ್ಟಿಗೆ ನಲ್ಲಾತ್ ಈರೊಂಜಿ ನಮ್ಮ ಸಮಾಜಗೆ ಇಂಚಿನ ಒಂಜಿ ಸಾಹಸಮಯವಂಚಿನ ಕೆಲಸ ಮನ್ಪ್ಲೇ ಪಂಡು ದೇವರಿಗೆ ಮಾತಾ ಆಯುರಾರೋಗ್ಯ ಭಾಗ್ಯ ಮಾತ್ರೆಗ್ಲ ಕೊರಡು ಬಂದಕ್ಕೇನೊಂದಿಲ್ಲ. ಆ್ಯಂಡ್ ಒನ್ಸ್ ಅಗೇನ್ ಮೇಡಮ್ ಸೋಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕುಡ್ಲ ವಾಹಿನಿದೊಟ್ಟಿಗೆ ಜಾಯ್ನ್ ಆಯ್ನಿಗೆ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ವೀಕ್ಷಕರೇ, ಇದು ಶೋಭಕ್ಕ ಅವ್ರ ಜೊತೆ ಮಾತುಕತೆ ಇನ್ನೂ ಕೂಡ ಮಾತಾಡಬಹುದಿತ್ತು, ಬಟ್ ಸ್ವಲ್ಪ ಅನಾರೋಗ್ಯದ ನಿಮಿತ್ತವೂ ಕೂಡ ಹೌದು. ಆ್ಯಂಡ್ ಇಂಥ ಒಂದು ಹೆಮ್ಮೆಯ ಒಂದು ಧೈರ್ಯಶಾಲಿ ಮಹಿಳೆ ಅವರಿಗೆ ಪ್ರೋತ್ಸಾಹಿಸಬೇಕು. ನಮ್ಮ ಜನಪ್ರತಿನಿಧಿಗಳು ನೋಡ್ತಾ ಇದ್ರೆ, ನಮ್ಮ MLAಗಳು MP ಗಳು ಈ ಕಾರ್ಯಕ್ರಮವನ್ನು ನೋಡ್ತಾ ಇದ್ರೆ ದಯಮಾಡಿ ನಮ್ಮ ಶೋಭಕರನ್ನು ಗುರುತಿಸಿ ಅವರಿಗೆ ಒಂದು ಅರ್ಹ ಪ್ರಶಸ್ತಿಗಳು ಅಂತ ಹೇಳಿದ್ರೆ ಕೇವಲ ಬಾಯಿ ಮಾತೆ ಪ್ರಶಸ್ತಿಗಳಲ್ಲ, ಅವರಿಗೆ ಜೀವನದಲ್ಲಿ ಮತ್ತಷ್ಟು ಸಾಧನೆಗಳನ್ನು ಮಾಡಲಿಕ್ಕೆ ಅಥವಾ ಇಂತಹ ಕೆಲಸಗಳನ್ನು ಮಾಡಲಿಕ್ಕೆ ಒಂದು ಪ್ರೇರಣೆ ಕೊಟ್ಟಾಗೆ ಆಗುತ್ತೆ. ಜೊತೆಗೆ ಭಾಳಷ್ಟು ಹೆಣ್ಮಕ್ಳು ಕೂಡ ಒಂದು ಬೌಂಡ್ರಿಯನ್ನು ಹಾಕಿರ್ತಾರೆ, ಇದು ನಮ್ಮ ಕೆಲಸ ಅಲ್ಲ, ನಮ್ಮಿಂದ ಆಗಲ್ಲ ಅನ್ನುವಂಥದ್ದು. ಅಂಥ ಹೆಣ್ಮಕ್ಳಿಗೂ ಕೂಡ ಈ ಒಂದು ಇವರಿಗೂ ಕೊಡುವಂತಹ ಒಂದು ಅರ್ಹ ಪ್ರಶಸ್ತಿಯಿಂದ ಅವರಿಗೂ ಕೂಡ ಏನಾದರೂ ಒಂದು ಸಮಾಜದಲ್ಲಿ ಇಂಥ ಒಂದು ಕೆಲಸ ಮಾಡಲಿಕ್ಕೆ ಧೈರ್ಯ ಬರುತ್ತೆ, ಸಾಹಸಮಯವಾಗಿರುವಂಥ ಇಂಥ ಒಂದು ಕೆಲಸ ಮಾಡಲಿಕ್ಕೆ ಅವರಿಗೂ ಕೂಡ ಪ್ರೇರೇಪಣೆ ಆಗುತ್ತೆ. ಸೊ ಹಾಗಿದ್ದಾಗ ಈ ಶೋಭಕ್ ಅವರಿಗೆ ಒಳ್ಳೆಯದಾಗಲಿ ಅಂತ ಹೇಳ್ತಾ, ಜೊತೆಗೆ ಎಲ್ಲರೂ ಕೂಡ ಧನ್ಯವಾದಗಳು. ಸಾರಿ, ಐ ಆಮ್ ವೆರಿ ಸಾರಿ ನಮ್ಮ ಎಲ್ಲ ವೀಕ್ಷಕರಿಗೆ ಆ್ಯಂಡ್ ಎಲ್ಲ ನಮ್ಮ ಕಾಲರ್ಸ್ಗಳಿಗೆ 2 ಕೈಗಳನ್ನು ಜೋಡಿಸಿ ಕ್ಷಮೆಯನ್ನು ಕೇಳ್ತಾ ಇದ್ದೇನೆ. ಯಾಕೆಂದರೆ ಭಾಳಷ್ಟು ಕರೆಗಳು ಈಗಲೂ ಕೂಡ ಬರ್ತಾ ಇದೆ, ಆದರೆ ಸಮಯದ ಅಭಾವ ಕೂಡ ತುಂಬಾ ಇದೆ. ಸೊ ಹಾಗಿದ್ದಾಗ ನಾನು ಕಾರ್ಯಕ್ರಮವನ್ನು ಕೊನೆಗೊಳಿಸುವಂಥ ಸಮಯ ಬಂದಿದೆ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ಅಕ್ಕ ಓಡಿ
ಫ್ಯಾಷನ್ ಜಗತ್ತಿನ ಫ್ಯಾಷನ್ ಮಳಿಗೆ, ಕರಾವಳಿ ಕರ್ನಾಟಕದ ಜನತೆಯ ಪ್ರಶಂಸೆ ಗಳಿಸಿದ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಅಂಚನ್ ಗಾರ್ಮೆಂಟ್ಸ್ ರವರ ನೂತನ ಮಳಿಗೆ ಅಂಚನ್ ಸಿಲ್ಕ್ಸ್.